ಆತ್ಮೀಯ ವೀಕ್ಷಕ ಬಂಧುಳೆ, ನಮ್ಮ ತುಳುವನಾಡದಾದ್ಯಂತ ಅಸಂಖ್ಯ ಗರಡಿಲಿನ ತೂಪ ಅಂಚಿತ್ತಿನ ಬೈದೆರ್ಲಿನ ಗರಡಿಡು ನಮ್ಮ ಕೋಟಿ ಚೆನ್ನೈರಿನ ಆರಾಧನೆ ಮಲ್ಪ, ಕುಲದೇವರಾಯನಂಚುತ್ತನ ಬೆರ್ಮೆರಿನ ಆರಾಧನೆ ಮಲ್ಪ, ಆತ ಮಾತ್ರ ತಂದೆ ಬೇತೆ ಬೇತೆ ರೀತಿಯ ಶಕ್ತಿಲಿನ ಆರಾಧನೆ ಮಲ್ಪನಗ ಐತೊಟ್ಟಿಗೆ ಕೊಡಮಂದಾಯನ್ಲ ಆರಾಧನೆ ಮಲ್ತೊಂದು ಬರ್ಪ. ಆಂಡ ಬೈದೆರ್ಲಿನ ಕಟ್ಟೆ ಎಣ್ಮೂರ ಕಟ್ಲೆ ಬಂಡದಾದ ನೆಕ್ಕೆ ಯಥೋ ದಿನ ಪಾತಿರ್ನಾಥ ವಿಚಾರಲು ನೆಟ್ಟುಲ್ನ ಐಕ ಬೋಡಾದು ಇನಿ ಬೆರ್ಮೇರು ಬೈದೆರ್ಲಿನ ಎನ್ಮೂರ ಕಟ್ಲೆದ ನೇಮದ ಬಗೆಟ್ ಒಂಜಾತ ಪಾತೆರಗತೆ ಮಲ್ಪೊಡು ಪಣಪನಂಚೊತ್ತು ನಿಲೆಟ್ಟು ಇನಿ ನಮ್ಮೊಟ್ಟಿಗೆ ಗಣ್ಯಾತಿ ಗಣ್ಯರ ಬತ್ತು ಸೇರಿದೇರು ಶೀನ ಪರವೆರೆ ಈರು ಎಂಕಲ್ನ ಈ ನಮ್ಮ ಟಿವಿದ ಚಾವಡಿಗೆ ಬತ್ತನೋ ಭಾಗ್ಯ ಒಂದು ಎರಡನೇ ಸರ್ತಿ ಬರಂದುಲ್ಲಾರು ಮೊರನಂದಿನ ಒಂಜಿ ಅನಿವಾರ್ಯವಾದ ಕೆಲವೊಂದು ವಿಚಾರದ ಬಗ್ಗೆ ಚರ್ಚೆ ಮಲ್ಪೆರೆ ಸಾಧ್ಯತೆ ಆಗಿ. ಆಂಡ ತುಳುನಾಡದಾದ್ಯಂತ ಒಂಜಿ ಪರವ ಸಮುದಾಯೊಡೆ ಒಂಜಿ ಬಾರಿ ಪುಗರ್ತೆ ಪೋಯಿನ ಕ್ರೆಡಿ ಈರ್ಲವರಿ ಇತ್ತೆ ಪ್ರಸ್ತುತ ನೆಟ್ಟ ಆತ ಮಾತ್ರ ತಂದೆ ನಮ್ಮ ಬೈದೆರ್ಲೆ ಗರಡಿಡು ಬೈದೆರ್ಲೆ ಕಟ್ಟುನೆಟ್ಟು ಬೈದೆರ್ಲೆನ ಸಂದಿಡು ಬೆರ್ಮೆರೆ ಸಂದಿಡು ಅತ್ತನ ಅಲ್ತ ಮಾತ ಕಟ್ಟುಪಾಡಲೆಡು ಇರೆಗ ಅತೀವವಾಯಿನಂಚೆತ್ತನ ಅನುಭವ. ಆತ ಮಾತ್ರ ತಂದೆ ಈರೆಗ್ ಐಟ ಆಸಕ್ತಿರ್ದಾವರ ಐತೈತ ಉಳೈದ ಒಂಜಿ ಆತ ತಿರ್ಲುಲಿರೆಗ್ ತೆರಿದು ಬತ್ತಂಡೆ. ಐಟ್ಲ ಈ ಬೆರ್ಮೆರೆ ಬೈದೆರಡು ಆದಿ ಎನ್ಮೂರ ಗರಡಿ ಎಂದು ಪಣ್ಪೇರು. ಅಪಂಡ ಗ ಎನ್ಮೂರ ಗರಡಿ ಆದಿಯನ ಆದಿ ಎನ್ಮೂರ ಗರಡಿಂದಂಟ ಅಲ್ತ ಆದಿ ಎನ್ಮೂರ ಕಟ್ಲೆದ ವಿಶೇಷತೆ ದಾದ? ವಿಶೇಷ ಬಂಡ ಎನ್ನ ಅಜ್ಜಿಯರ್ ನಾಮೇರ್ ಲಿಂಗಿ ಎಂದು ಐರ್ದ ಬೊಕ್ಕ ಎನ್ನ ಅಜ್ಜಿಯರು ಪುಕ್ಕೂರು ಪುಕ್ಕೂರ್ದು ಬೊಕ್ಕ ಅಕಲೆ ಪುದರ ಮಾತ್ರ ವಾಲ್ಪಾಡಿ ಪುಕ್ಕೂರುಂದು. ಎನ್ನ ದೊಡ್ಡಪ್ಪಾಗ ಕೊಡ್ಂಜ ಬಾಬು ಪರವೇತುಂದು. ಆರ್ನ ದಿನೊಟ್ಟು ನೇಮ ಕಟ್ಟೊಂದಿತ್ತಿರು ಬಾಬು ಪರವೆ. ಇಪ್ಪುನಾಗ ಎನ್ನ ಅಮ್ಮೇರು ಚೆನ್ನಯ ಕಟ್ಟುನ ಯಾನ ಪಾಂಡರ ಕಲ್ಲಡು ಕೋಟಿ ವೈಜನ ಕಟ್ಟೊಂದಿಲ್ಲ. ಅವಳು ಅಷ್ಟಮಂಗಲ ಪಾಡಿಯರು. ಅಲ್ಪೊಂಜಿ ಎಂಕುಲು ನೇಮ ಬುಡ್ದನ ದೊಡ್ಡಪ್ಪ ನೇಮ ಬುಡ್ದು ದಾನೊಂಜಿ ಮಿಸ್ಟೇಕ್ ನೇಮ ಬುಡ್ತೀರಿ ಬುಡ್ದು ಅಷ್ಟಮಂಗಲ ಪಾಡಿರು. ಆ ನೇಮ ಸರಿ ಕಟ್ಟಾಯಿ ಜಕಲಿ ಎಣ್ಮೂರು ದಕ್ಲಿಗಲ ಪತ್ತಿಂಚಿನ ಊರ್ದ ಸಾವಿರ ಜನಕ್ಕಲು ಅದುರ್ದುಗು ಏನು ಪಂಜಾಗ ಪೋಂದಿಲ್ಲ ನೇಮ ಅಡೆಗೆ ಬತ್ತೀರು ಎಣ್ಮೂರ್ದ ಲೋಕನಾಥ್ ತೇರು ಪನ್ಪುನಾರು ಉಬ್ಬುರ್ದರ್ ಕಡಪಣ್ಣ ಅಪಗ ಉಳ್ಳೇರಿತ್ತೀರು ಏರು ಬಂಡ ದುಂಬುತ ಮುಕ್ತೆ ಸರಿ ಲಕ್ಷ್ಮಣ ರೈ ಬಂದ್ರು ಅತ್ತೆ. ಲಕ್ಷ್ಮಣ ಲಕ್ಷ್ಮಣ ರೈ ಬಂದಿರು. ಅವು ಸಂಬಳ ಅಂತ ಕುರ್ಬಿಡ ಹೆಚ್ಚಿಗೆ ಅದು ಬಿಡ್ತುನಾರು. ಅಂದ್ ಆತ ಹೊರತುಗು ಎಂಕುಲು ಪಂಜಾರ್ದ ಬತ್ತಂಕುಲು ನಿಂತಿ ಕಲ್ಲಿಗೆ ಎಂಕುಲು ಬತ್ತದ ಜೀಪುಡ್ಲು ಪೋಯಿರು. ಲೆತ್ತೊಂದು ಪೋದು ಪೂರ ಪಾಚಿರೀರ ಅಂದ್ರೆ ಕೇಂಡಿರ ಮತ್ತ ಕೇಂದ್ರದಾಪುಣ್ಣೆ ಆ ಸಂಬಳ ಎಂಕಲೆ ಗಾಂದ ದನಿಕುಲೆ 700 ರೂಪಾಯಿ ಸಂಬಳ ಕೋಟಿ ಕಟ್ಟನಾಗ. ಈ 700 ರೂಪಾಯಿ ಸಂಬಳ ಕೊರಿಯರ್ನಲ್ಲ ಪಿರಾರ್ದ ಬತ್ತನಾಗಿ ಅರ್ಧ ಸಂಬಳ ಒಂಜಿ 200 ರೂಪಾಯಿ ಅಲ್ಲ ಕೊರೋಡು. 500 ರೂಪಾಯಿ 500 ರೂಪಾಯಿ ಎಂಕಲೆ ಬಸ್ಸುಟ್ಟು ಪಾರ ಬಾರ ಪತ್ತರ ಬಂದು ಮೊನೆಗೆ ಬಣ್ಣ ಪಾಡ್ದು ಪೂರ ಅನಗ ಸಾಬೂನು ಕುಂಟು ಎಂಕಲ ಡ್ರೆಸ್ ಆಡ್ತಾರೆ ಎಂಕಲ ಬೇತ್ತೇನೆ ಆವಡು ಎಂಕಲಿ ಐಟ್ ದಾಲ ಒರಿಪುಜಿ. ನಮ್ಮ ಬಂಜಿದ ಪಡಿಕೆ ಯಾರು ಯಾರು? ಅತಿ ಕಡಿಮೆ ಒಂದು ಪಡಿ. ಸಂಬಳ ಜಾಸ್ತಿ ಕೊರೋಡು ಅಂಡೆ. ಐಕ್ ಆರು ಪಂಡೇರು ಎಣ್ಬೂರು ತೂತನ ಅನ್ಕೊಂಡಿರು. ಎಣ್ಬೂರು ತೂತೆ ಅಮ್ಮೇರ್ ನೊಟ್ಟು ಬರಂದಿತ್ತೆ ನೇಮ ಕಟ್ಟಿದ್ದಲ್ಲ. ಇತ್ತ ತೂತಾನ ಇತ್ತೆಲ್ಲ ತೂತು ಜೇನು ಅಪ್ಪಣ ಒಂಚೂರು ತೂತು ಅಲಸನೆ ಮಾಡ್ತಾ ಪಾತ್ರಲ್ಲ ಏತನ ಸಾಲೆ ಬೋತ ಹೆಂಡಿರು. ಏನು ಸಾಲೆ ಬೋತುಜೆ ಬಂಡೆ. ಬಗ ಬಾಬು ಪರೆ ಪುಕ್ಕೂರು ಪರೆ ಸಂತಿಂಚ ಪಂತ ಪಾತಿರ್ದು ಜರಿ ಇಂಚೂರು ಬಾರಿ ಬೀಸಪಾಯ ಅನ್ಕೊಂಡಿರು. ಅಣ್ಣ ಬಂಜಿದ ಬಡವ ಗತ್ತಿರಿ ಬೀಸ ಬೋಪನ. ಅಂದ ಅಂದ ಆತ್ಮ ತಿಕ್ಕನ್ ಸಂಬಳ ಇಂದ 800 ರೂಪಾಯಿ ಬರ್ಪ ಅವನಿರ ಅಪ್ಪಾಗ ಒಂಜಿ 19 ವರ್ಷ ಅವನು ಬತ್ತಂಡು. ಅಪ್ಪಾಗ ಎಂಕ್ ಎಕ್ಕಾಡು ಒಂಜಿ ಪೊಸಬೂತದ ಕೋಲ ಉಂಡು. ಇನಿ ಪಂಜಾಡು ಪರಕೆದ ನೇಮ ಅಡಕ್ಕೆ ಜನ ಕಡಪುರದೆ ನಮ್ಮ ಮೆಗ್ಗರ್ಲೇನು ಉತ್ತದೆ ಪಿರರ್ದಾಗ ಜನ ಲಜ್ಜಿಯರ್ಲ ಯಾನ್ ಪೋಪೆ ತನಿಕ್ಲ ಅಂಡೆ ಬತ್ತೆ. ಬಣ್ಣಗಾಕಲಿ ಬೂಡು ದಾಕಲ್ಲ ಕಟ್ಟ ಬೂಡು ದಾಕಲ್ಲ ಲೋಕನಾಥ ಪನ್ಪುನಾರ್ಲ ಈ ನೆಲ್ಯಾರ್ದ ಬೈದ್ಯರ್ಲ ಪೂಜಾರಲ್ಲ ಆಮಾರ್ದಾಕ್ಲೆ ಸೀನ ಬಲ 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 ಈ ಆರು ಪಣ್ಣ ಪಾತ್ರೆ ಒತ್ತುನು ಸಂಬಳಗು ನಿಕ್ಕ ಸಂಬಳ ಎಂಕುಲು ಕೊರ್ಪ ಅಂದ್ ಮಂಡಿರು. ಪೇತ ಸಂಬಳ ಎಂಕು ಕೊರ್ಪ ಆರು ಪಣ್ಣಕ್ಕೆ ಒತ್ತೋನಿ ಉಂಡೆ ಆ ಒಂದು ಮಂಡೆ ಅಂಚೆ ನೇಮ ಕಟ್ಟೆ ಬರ್ಪ ಅಂದ ಮಂಡೆ ಪೂವೆದ ನೀವು ನೇಮ ಪೂವೆದ ದುಮ್ಮನ ನಿಕ್ಲೆ ನೇಮ ಕಟ್ಟರ ಬಲ್ಲಿ ಓಲ್ಲ. ನೇಮ ಕಟ್ಟದು ಬರ್ರ ಬಲ್ಲಿ ಇಂದು ಮಂಡೇರು ಆ ಒಂದು ಒತ್ತಂಡು ಅಪ್ಪಾಗ ಮುಕುಲು ಇಜ್ಜಾಂಡು ಮುಕುಲು ಬೊಕ್ಕ ಬತ್ತಿನ ಅಂಡ ಪೂಜಾರಿ ಪೂತ ಮಾಲೆ ಮಗನೆ ಫಸ್ಟಿಗೆ ಬಾರ್ದಿರ ಎನ್ನ ದೊಡ್ಡಪ್ಪನಕ್ಲು ಆಕಲ್ ಪುಗ್ಗೆಲು ಕುಲ್ಲ ಒಂದು ಬನ್ನಾಗ ಹೋಗ್ಲಿ ದರ್ಶನ ಬತ್ತುಂಡು ದರ್ಶನ ಏನು ಪನ್ಪುಣಕ್ಕೆ ಏನ ಅಪ್ಪ ಅಕ್ಕನೊಟ್ಟು ಪೂತಿಜಿ ಪುಗ್ಗೆಲಿ ಜಪ್ಪಡಾದು ಎನ್ನ ದೊಡ್ಡಪ್ಪಲ ಎನ್ನ ಅಮ್ಮೆರ್ಲ ಹೋಗ್ಲಿ ಪೂತ ಮಲೆ ಬಾಡಿರು ಜೋಕುಲಾಟಿಕೆ ಜೋಕುಲಾಟಿ ಅಂಚೆನಿತ್ತೀರು ಸೀನ ಪೂಜಾರನ ಜೋಕುಲು ಮುಕುಲು ಅಂಡ ನೇಮೋಗಿ ಎಂಕುಲು ಪೋಯ ಮುಲ್ತುರ್ದು ಒಡೆಗೆ ಎಡ್ಮೂರುಗು ಎಡ್ಮೂರುಗ ಪೋಯ ಪರ್ಪುಣ ಪತ್ತನ ದಾಲ ಬಳ್ಳಿಯವರು ಬಾ ಶಿಸ್ತು ಎಂಕುಲು ಚೊಂಬುಡು ಒಂದು ನೀರು ದಿನ ಇನ್ನ ಬಾಯಿ ಇತ್ತಲ್ಲ ಬಾಯಿದ ತೂಪೆದಿರು ಕುಪ್ಪಿಡು ನೀರು ಇತ್ತಲ್ಲ ತೂಪೆದಿರು ಮತ್ತೆ ವಾಲಂಟಿಯರ್ ನಕಲು ಉಳ್ಳೇರು ಅಂದ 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 ಆ ಕ್ಷೇತ್ರದ ಶುದ್ಧತೆದ ಬಗ್ಗೆ ಅಕ್ಲೆ ಜಾಗೃತಿ ಉಂಟು ಅಂಡ ಏನು ಆ ಜಾಗಕ್ಕೆ ಪೋನಾಗ ಬಾರೆ ನಿಷ್ಠೆಡು ಬಾರೆ ಇಂಜಿ ಕ್ರಮೋಟು ಕಾರ್ಗೆ ಮೊಟ್ಟು ಪಾಡುಜಿ ಏಪ ನೇಮಕಟ್ಟ ಡಿಸೆಂಬರ್ 22 ಶುರುವಾನಂದ ರಾಜೇಂದ್ರ ಯೋಗು 5 ಬೊಕ್ಕನ ಕಾರಂಗ್ ಮೊಟ್ಟು ಬಣ್ಣ ಪತ್ತನಾಜ ಕರಿ ಬೊಕ್ಕ ಈ ಶಿಸ್ತದ ಇಡ್ಡೊಂದರೆ ಅಂಚ ಅದು ಪ ಬೋದು ಎಂಕಲ್ನ ಗುರು ಹಿರಿಯರ್ ನಕಲ್ ನಂಜಿ ಕೈ ಮುಗ್ಗಿದು ಎಂಕಲು ನಮ್ಮಿನಂಚಿನ ಅಣ್ಣ ಪಂಜುಲಿ ಕೈ ಮುಗ್ಗಿದು ತೆರಿದಾಡು ತೆರೆಂದಾಡು ಮತ್ತನ ಬೇಲನ್ನ ತಪ್ಪಾದ ಪೊಂಡ ಅಜ್ಜಿಯರಿ ನೇಲಿಮೇರ್ ನಕಲು ಅಮ್ಮೇರ್ ನಕಲು ಗರುಡದ ಬೈದಿಯರ್ಲು ಬಿರುಮೇರು ಬೈದಿರ್ಲು ಒಪ್ಪಿಸಾದ ಕೂನೋಡೆ ನಾನು ಎಂಚ ಜೋಕರಾಟಿಗೆ ಬಂಡ ದಿಂಜ ಪ್ರಾಯತ ಅಂದ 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 ಪನ್ನಾಗ ಮಧ್ಯಾಹ್ನ 12 ಅರೆ ಗಂಟೆಗೆ ವಾರಿ ಸಾಬೆ ಬಂಡ ಬಾರಿ ಸಾಬೆ ಏನು ಬಂಡ ಆ ಸಾಬೆನ ಆತನ ತೂತುಜಿ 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 ವಾರಿ ಸಾಬೆ ಎನ್ನ ಮಿಗ್ಗನ ದೊಡ್ಡಪ್ಪನ ಮಗಿ ಪೊಕ್ಕನ ಚಿಕ್ಕಪ್ಪನ ಮಗಿ ಯಾನ್ ಬಾರಿ ಸಾಬೆ ಉಂಡು ಈ ಬಂಡಾರ ಬಣ್ಣಗೊಂಡತ್ತೆ ಈ ಸೆಬ್ಬೆರಿ ಮೇಲೆಕ್ಕಿ ಬಂಡಾರ ಬರ್ಪುಂಡು ಅಂದ ಅಂದ ಅಂಚ ಪೇಟಿಗೊಡು ತುಂಬೊಂದು ಅಂಚ ಬರನುಂಡು ಎಂಕ್ ಭಾರೀ ಮನಸ್ಸು ಪೋರಿಗೆ ಗೊಲ್ಲುಂಡು ನೆಟ್ಟು ಎಂಚ ಎನ್ಬುರದ ಗರುಡು ನೇಮ ಕಟ್ಟದೇನು ಇಲ್ಲಡೆ ಎತ್ತುನ ತತ್ತದು ಪೋಂಡ ದಾನೆ ಮಲ್ಪೇರು ಪೊಲೀಸ್ ಮಸ್ತ್ ಬತ್ತಂಡು ಅಪ್ಪ ಕೋಟಿ ಪೂಜಾರಿ ಚೆನ್ನೈ ಪೂಜಾರಿ ನೆಲ್ಯಾಡ್ದಾಕ್ಲು ನೆಲ್ಯಾಡ್ದಾಕ್ಲ ಅಂದ ಮಲ್ಲ ಮಲ್ಲ ಜೋರು ಇಂಚೊಂಡು ಆಕಲ ಬಂಜಿ ಬಂಡ ಅಗಲು ಪನ್ನ ಪನ್ಯವಸಾಯಿ ಅಲ್ಪ ಅದೇ ಅಗಲು ಪನ್ಯವಸಾಯಿ ನೇಮ ಕಟ್ಟದ ಎಂಕುಲು ಪನ್ಯಸಾಯಿ ಅಂಚ ಅಂಚ ಎತ್ತುಂಡು ಆತ ಹೊರ್ತುಗು ಬಂಡಾರ ಬತ್ತಂಡು ಮುಸುತ್ತು ಪಾರು ಬರುಂಡು ಸೂರ್ಯ ಬತ್ತುಂಡು ಒಕ್ಕುಲ ಪಾರು ಬರೋಂಡು ಬಂಡಾರ ಪೆಟ್ಟಿಗೆ ತುಂಬೊಂದು ಮತ್ತ ಮಾಣಿಬಾಲದ ಬೇತೆ ಬೈದ್ಯಲೆನ ಬೇತೆ ತುಂಬೊಂದು ಬರೋಂಡು ಆಕೆ ಚಾಕಿರಿಗೆ ಬಾಕಿದಾಕಲಿ ಮತ್ತೆ ಉಳ್ಳಿರ ಕೆಲವು ಅಂದ ಗಂಧ ಮಾಡ್ಕೊಂಡು ಗಿಂಡೆ ನೀರು ಬತ್ತನ ಹಾಕಲಿ ಬಾಕಿದಾಕಲಿ ಮತ್ತೆ ಉಳ್ಳಿರು ಮತ್ತು ಬಂಡಾರ ಜೀಟಿಗೆ ಬತ್ತ ತೂವಾರುಂಡು ಏರಿ ಕೋಟಿ ಪೂಜಾರಿ ತೂವಾರುಂಡು ಪೂರ ಮಾಂತೆರೆಲ್ಲ ಗುತ್ತುದರೆಲ್ಲ ಬೂಡುದರೆಲ್ಲ ಬಲ್ಲಾಲ ಚಾವಡ್ದರೆಲ್ಲ ಪೂರ ತೂವಾರ ಮತ್ತೆ ಏತ 4 5 ಇಲ್ಲುಂಡು ಒಂತಿಗೆ ದಾಲಜ್ಜೆ ಹೌದು ಅಂದ ಅಂದ ಒಂತಿಗೆ ದಾಲಜ್ಜೆ ದಾಲಜ್ಜೆ ಅದು ಹೊರ್ತು ತೂದು ಬತ್ತದು ಎಂಕುಲು ಪತ್ತೆ ಮಾಣಿ ಬುಡ್ಪ ಎಂಕ್ ನೆತ್ರ ಆದಿ ಗರುಡ್ಡು ಬಂಡಾರ ಕೇರ್ಪ ಕಿರುವಾಲ ಬಂಡಾರ ಕೇರ್ಪ ಅಂದ್ ಮುಕ್ಕು ಕೇನ್ ಬೇರು ಬಿರ್ಮೇರಪ್ಪನೆ ಅವನ ಪೆರಕ್ಲು ಇಂಚಿನ ತನ ಬಿರ್ಮೇರಪ್ಪನೆ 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 ಹಾಂ ಆದ್ರೂ ಪತ್ತದು ಎಂಕುಲು ಎಣ್ಣ ಬತ್ತಾರುಂಡು ಏಳಂಬೂರು ಎಣ್ಣ ಪತ್ತಿಂಚಿನ ಪೊರ್ತುಡು ಎಂಕುಲು ಪ ತೀರ್ಥ ಮಂಟಪ ಹೋಗು ಅಪಗ ತೀರ್ಥ ಮಂಟಪಡಿ ಎಣ್ಣ ಬತ್ತನೆ ಗರಡದಲ್ಲ ಪೊಗ್ಗಾರಜ್ಜಾಂಡು ಅಂಗೆ ಬಾರ್ದು ಇತ್ತಲ ಏರ್ಲ ಪೊಗ್ಗಾರಜ್ಜಾಡಿ ಗರಡದವರಾಗಿ ಅವು ಕಟೀಲ್ದ ಅಸರಾಣಿರ ಬತ್ತದು ಅವಳಿಗೆ ಬ್ರಹ್ಮಕಲ ಶೂಡು ಅಂಗೆ ಬಾರ್ದು ಉಲಾಯಿ ಪೊಗ್ಗರ ಬಲ್ಲಿ ಬೈದ್ಯರ್ಲೆನ ಗರಿಯ ಬುಡ್ಪಾರ ಬಲ್ಲಿ ದಾಯ ಪಂಡ ಅಕಲ ಸಮಾಜದ ಕಂಜಿ ಗೋರಿ ಉಂಡವು ರಡ್ಡು ಗೋರಿ ಪನಕ ದಾಯ ಬುಡ್ಪವನ ಪಂಡ ಇನ್ನು ಗುತ್ತದಿರು ತೀರ್ಥ ಮಂಟಪಡಿ ಎಣ್ಣೆ ಉಲಿಯ ಪತ್ತೆ ಅಂಕುಲು ಎಣ್ಣೆ ಉಲಿಯ ಪತ್ತದು ಮೀಯೊಂದು ಬರೋಡು ಐಕ್ ದುಂಬೆಂಗುಲು ಪಾಲಾರ ಗೋಡು ಪಾಲಾರ ಹಿಂಗೆ ಮಧ್ಯಾಹ್ನ ಒಣಸು ಮಲ್ಪತ್ತೆ ಬೊಕ್ಕ ಪಾಲಾರ ಮಲ್ಪುಜಿ ಪಂಡ ಪೋಡಿಗೆ ಆಪುನಂಗ್ಲಿ ಅಲ್ಲ ಹೆಚ್ಚು ಕಮ್ಮಿ ಹೆಚ್ಚು ಕಮ್ಮಿ ಅಂದ ಏತ್ ಪುರ್ತ ಪಿರಿನಾಗ ಪಂಡ್ರೆ ಪಂಡ್ರಾಪುಜಿ ಆತ ಬರ್ತಗ ಬತ್ತದು ಚೆಂಡುದ ಬುಲಿಯ ಪತ್ತಾರುಂಡು ಎಣ್ಣೆ ಬುಲಿಯ ಪತ್ತನకు ದುಮ್ಮ ಮುಕ್ತಸರ ಕಾರ್ ಬತ್ಯ ಐಡ್ದ ಬೊಕ್ಕ ಚೆಂಡುದ ಬುಲಿಯ ಕೇನರುಂಡು ಸೆನ್ಕಾಯಿ ಬಡಕಾಯಿ ಮೂಡಾಯಿ ಪಡ್ಡಾಯಿ ನಾಲ್ ಸೀಮೆದಕ್ಕೆಲ್ಲ ಎಣ್ಬೂರ ಬೂಡ್ದ ತಲಮಾಂದ ಕರ್ತುಲೆ ಚೆಂಡು ಬುಲಿಯ ಬಂದು ಕ್ಯಾರುಂಡು ಎಣ್ಣೆ ಬುಲಿಯ ಪತ್ತ ಕ್ಯಾರುಂಡು ಎಣ್ಣೆ ಕೇಂದು ಕೇಂದು ಬತ್ತದು ಎಣ್ಮ ಗಂಟೆಗೆ ರೆಡಿಯಾ ಉಡು ಗರಡು ಜಪ್ಪಾರ ತುಂಪ್ಯಾರ ಒಂಜಿ ನಿಮಿಷ ತುಂಪ್ಯಾರ ಅರ್ವಲ್ಯಾರಿಗೆ ಅಪಾದ ಕಾಲೋಡು ಆತ ಹೊರ್ತುಗು ಏನು ಮೇಡ ಬಣ್ಣ ಮೆಗ್ಗ್ಯಾಡ ದೊಡ್ಡಪ್ಪ ನಮ್ಮ ಕಟ್ಟ ನಮ್ಮ ಒಂಚೂರು ದುಂಬೆ ಕುಲ್ಲುಗ ಮಾರೆ ದಯಬಂಡ ಟೈಮ್ಗೆ ನಮ್ಮ ಬಣ್ಣ ಬಾರ್ದು ಕಟ್ಟೊಂದು ಆಯ್ಜಿನಂದ ನಮನ ಅಕುಲ್ ಕಾಪೆರೆ ಬಲ್ಲಿ ಅಂದು. ಅಕುಲ್ ನಮನ ಕಾತಲ್ಲ ಮಲ್ಲೆ ಮಲ್ಲತ್ತಿ ಹಾಂ ಪಂಡ ಕುಲ್ಯಂ ಸುಧಾರಣ ಕುಲಿಂಜಿ ಹ್ಮ್. 5:30 ಗಂಟೆಗೆ ಕುಲ್ಯಂ ಹ್ಮ್. ಆ ವರ್ಷೋಡು 2 ಗಂಟೆ ಟೈಮ್ ಬೋರ್ಡಿಂಗ್ಲ ಆಯ್ತು ಹೋಗು ಹಾಂ 5:30 ಗಂಟೆಗೆ ಕುಲ್ಯ ಕುಲ್ಲುದಾದ ಎಂಗಲ ಪೂರ ಮಂತ ಕಟ್ಟೊಂದು ಪತ್ತೊಂದು ಪತ್ತ ಪೂರ ಚಪ್ಪಾರು ಗುಂಪು ಮಂತ ದೀಗ್ದು ಪತ್ತದು ಮಂತ ಕಟ್ಟ ನೀರು ಕಟ್ಟದ ಪತ್ತದು ಆಂಡ್ ಜನಕ್ಕುಲ್ ಪೂರ ವೀಡಿಯೋ ಮಲ್ಪಣ ಮಸ್ತ್ ಜನ ವೀಡಿಯೋ ಮಲ್ಪಣ ಹ್ಮ್ ಹೊರ ಕುಲ್ಲವನ ಹೊರ ಲಕ್ಕವನ ಹೊರ ಮೂರು ಜನ ಒಟ್ಟು ಕುಲ್ಲವನ ಅಂತ ಮಸ್ತ್ ಉಡುಪಿ ಕುಂದಾಪುರ ಅಂಚಿದಾಗ ಮತ್ತೆ ನಿಕ್ಲೆಗ್ ನಿಕುಲ್ ಆ ಬೇಲದ ನಡುಟು ಅಕುಲ್ ಬತ್ತ ವಿಡಿಯೋ ಮಲ್ತು ಉಪದ್ರ ಕೊರ್ಪುನಿ ಹಾ. ಒಂಜಿ ರೀತಿ ಉಪದ್ರನೆ ನಿಕ್ಲೆಗ್ ಪೊರ್ತುಲೆ ತಡ ಆಪುಂಡು ಅಂದ್ ಆ ಪೊರ್ತುಡು ಹಾ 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 ಬೊಕ್ಕ ಕಂತ ಬಗ್ಗ ನಕ್ಲ ಮೋನೆ ತುವಾರ ಇಜ್ಜಪ್ಪ ದಯ ಬಂದ ಅಕ್ಲೆ ಅಕ್ಲೆ ಕೈ ಮುಗಿವಿ ಅಂದ್ ಒಂದು ಲಕ್ಕನ ಕುಲ್ಲ ಅವಳು ಒಂಜಿ ಬೇಲೆ ಅಂದ್ ಅಕಲೆ ಅಂದ್ ಅವು ಒಂಜಿ ಹಾ ಆ ಗೋಪುರ ಬಗ್ಗೆ ಕಾರ್ ತೀರ್ಥ ಜಪ್ಪಡಾದ ಕುಲ್ಲು ಬಂಕು ಹಾ ಕಾರ್ ತೀರ್ಥ ಜಪ್ಪಡಾದ ಅಂಚ ಅನ್ನ ದೆಪ್ಪಡಾಗ್ಲಿ ಆಸೆ ಎತ್ತ ಹಾ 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 ಅಂಚಾದಿಪ್ಪುನಾಗ ಹ್ಮ್ ಹ್ಮ್ ಎಂಗ್ಲ ಪೂರ ರೆಡಿ ಆನು ಹ್ಮ್ ಕಟ್ಟದ ಬತ್ತು ಆ ತೊಟ್ಟ ಅರಬತ್ತೇಳು ಮುಕ್ತೇಶ್ವರಿ ಹ್ಮ್ ಅಂಡ ಕೋಟಿ ಏನ್ಗೆ ಅನ್ಲಪ್ಪನ ಕೋಟಿಂದು ಅಂದ್. ಹೆಚ್ಚಿ ಹಾ ಆಂಡು ಹ್ಮ್ ಆ, ಬಲೆ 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 ಹಾ ಫೋನ್ ವಾದ್ಯ ಬ್ಯಾಂಡ್ ಕೊಂಬು ದಾಖಲೆ ರೆಡಿ ಆಂಡು ಹಾ. ಆ ಎನ್ಮ ಗಂಟೆ ಪೊರ್ತು ಗುಂಡತ್ತಿ ಹಾ. ಕಮ್ಮಿ ಒಂಜಿ 10 25 ಸಾವಿರ ಹೊಡೆದು ಮಿತ್ತಿ ಜನ ಆಯ್ಕೆ ಪುದಾರ್ ಮನ್ ಮಕ್ಳು ಒಲಿ ಮಾದರಿ ಬಿದ್ದಾಡ ನಂದು ಬೈಜಿರ್ಲು ಒಲಿ ಮದಿರ್ದು ಪಿದಾಡ್ನು ದುಂಬು ಈ ಒಲಿ ಮದಿರ್ದು ಪಿದಾಡ್ನು ಬಂಡ ಒಲಿ ಮಡಲ್ದ ತಟ್ಟಿದ ಗುಂಡ ಅವಡತೆ ಇಜ್ಜಿ ಇಜ್ಜಿ ಹೌದಾ ಇತ್ತ ಅಂಚದ ಅಲಚ್ ಗರಡಿಯೇ ದುಂಬು ಗರಡಿ ಒಲಿ ಮದೆಟಿತ್ತುಂಡು ಗರಡಿ ಇರೋದು ಒಲಿ ಮಾದರಿ ಪಿದಾಡ್ ನಂದು ಪುದಾರ್ ಅಕ್ಲಿಗೆ ಬುದಾರ್ ಬಂಡ ಗರಡಿ ಜಪ್ಪುನದೆವು ಜಪ್ಪುನದು ಆ ಆ ಜಪ್ಪುನಾಗ ಅಭಿನ ಮಲ್ತದ್ದು ಅತ್ತ ಕೋಟೆಯನ್ನು ಇಂಚ ದಿಪ್ಪ ಇಂಚಕೆಂಡ ಸೀನ ಬರಗಡೆ ದುಂಬು ಈ ಗರಡಿಲು ಪೂರ ಪಂಡ ಒಲಿ ಮಡಲ್ದನೆ ಆ ದಿಪ್ಪು ದುಂಬು ಮುಲಿತ ಅವು ಗೊತ್ತು ಆ ದಿಪ್ಪು ಅತ್ತ ಇಜಿಂಡ ಒಲಿ ಮದೇರ್ದು ಜಪ್ಪುನೊಂದು ಬಂಡ್ಪುನೆತ್ತ ಅತೆ ಒಲಿ ಮದೇರ್ದು ಜಪ್ಪುನು ಬಂಡ ಐತ ಆತನೇಟ ಐತಾದ ಮದೆತ ಉಳ ಇಪ್ಪರ ಐತಾದ ಐದು ಪಿದೈ ಜಪ್ಪುನೊಂದು ಅಂಚಾದಿಪ್ಪ ಇಪ್ಪರ್ಲ ಯಾರು ಪಂಡ ಎಂಕ್ಲ ದುಂಬುದ ಪಂಡ್ರ ಅಪ್ಪಜ್ಜಿ. ಪಂಡ್ರ ಕಟ್ಲೆ ಇಂಚ ದುಂಬುದ ಮಾತ ಕಟ್ಲೆಡೆ ನಡತಾ ಆತನ ಇಂಚ ಇಪ್ಪುನ ಪಂಡ್ರ ಇತ್ತ ಅಂಚ ಲೆಕ್ಕಿಸಿರಿಗೆ ಎರಸರೆ ಬಿದ್ದಾಡ ನಂದು ಅವ್ನು ಕುಂಟು ಅಡ್ಡ ಕಟ್ಟು ಎಲ್ಲ ತರ ಕಟ್ಟುನಾ ಅವು ಅವು ಸರಿ ಕಟ್ಟನು ಎಲ್ಲ ಸೀರೆ ಎರಸರೆ ಬಿದ್ದಾಡ ಲೆಕ್ಕಿಸಿರಿಂದ ಹಾ ಹಾ ಅಂಚ ಒಂದು ಅಂಚೆ ಇರು ಗರುಡಿ ಜಪ್ಪುನು ಒಲಿ ಮದಿರ್ದು ಜಪ್ಪುನು ಜಪ್ಪುನ ಹಾ ಹಾ ಅಪ್ಪಗೆ ಜನಕ್ಲು ಅನ್ಪೇರು ಪೋಯ್ ಪೋಯ್ ನಾ ಬೇಗ ಒಲಿ ಮಾದರಿ ಬಿದ್ದಾಡ ರೆಡಿ ಆಂಡು ಹಾ ಬೇಡಿ ಬರದು ಕೇಂಡು ಅವೊಂಜಿ ತೂಪುನ ಸೀನು ಅವನ್ ತೂಪುನಂಜಿ ಪೊರ್ಲು ಹಾ. ಅಂದ ಪೊರ್ಲು ಅಂಡ ಅವು ಎಂಚ ಆಕ್ಲು ಗರಡಿ ಜಪ್ಪೇರು ಎಂಚ ಮೆಗ್ಗಿ ಪಾಲೆ ಆಕ್ಲು ಮೂರು ಜನ ಕಾಂಜ ಕುಂಜಿ ಬೇರೆ ಒಂದು ಜಪ್ಪೇರು ಅವೊಂಜಿ ತೂಪುನ ಒಂಜಿ ಪೊರ್ಲೆ ಜನಕ್ಲಿಗೆ ಭಾರಿ ಇಂಟ್ರೆಸ್ಟ್ ಅವನ್ ಗರಡಿ ಅಂದ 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 ಒಲಿ ಮಾದರಿ ಬಿದ್ದಾನ ತೂಪುನ ಹಾ ಹಾ ಅಂಚ ಒಲಿ ಮಾದರಿ ಎಂಕುಲ ಗರಡ್ದುಲೆ ಪೋಪ ಅಲ್ಪ ಸಂಧಿ ಮತ ಪಣರುಂಡು ಹಾ ಹಾ ಅವು ಒಂಜಿ ಸಂಧಿ ಏತು ಪೊರ್ತುದ ಸಂಧಿಂಡ ಸಾಧಾರಣ ಪಣ ಪಣರ ಪೊಂಡಂಜೆ ಪೂರ ಬಾರ ಪೊಂಡ ಸಂಧಿ ಗರಡದ ಉಲಾಯಿಡ್ ಮುಕ್ಕಾಲು ಗಂಟೆ ಬೋಡು ಮುಕ್ಕಾಲು ಗಂಟೆದ ಸಂಧಿ ಸಂಧಿ ಉಂಟು. ಆ ಸಂಧಿ ನಿಕುಲು ಪಾರ್ದನ ಇಡೀ ಮುಕುಲ್ನ ಬೆರ್ಮೆರ್ ಬೈದರ್ನ ಇಡೀ ಚರಿತ್ರೆ ಬನ್ಪಿನ ಅತ್ತ ಖಾಲಿ ಸಂಧಿ ಮಾತ್ರ ಆ ಎಣ್ಮೂರ ಕಟ್ಲೆದ ಸಂಧಿ ಮಾತ್ರ ಬನ್ಪನ ಎನ್ಬೂರ ಮಂಡ ಅವು ದುಂಬುಡು ಬಿರ್ಮೇರಿ ವಾ ರೂಪುಡು ಉತ್ಪನ್ನ ಆತೇರು ಅನ್ಪುನ ವಿಷಯ ಉಂಡತ್ತಿ ಹಾ ಅಲ್ಪಾಡ್ ಸ್ಟಾರ್ಟ್ ಮಲ್ಪುಂಡು ಆ ಬೆರ್ಮೆರು ಉದ್ಯ ಉದೀಪನ ಬೆಂದಿನಲ್ತಿರ್ದು ಸುರು ಮಲ್ಪ ಹಾ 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 ಅಲ್ಪಾಡ್ ಸುರು ಮಲ್ತದು ಬೋಂಟೆ ಬಾರಾಗು ಪೋಯಿನ ಬಲ್ಲಾಲೆಗೆ ಮುಳ್ಳು ಕಂತಿನ ಹಾ. ಪೊರ್ತುಡು ಪರ್ಮಾಲ ಬಲ್ಲಲೇನ ದಂಡ ಬಾರ ತುಮುಂದು ಪೋಲೆ ಮನ್ ಮಂದಲೆಂದ ಮನ್ಪೇರು ಪಂಚದ ಪದ ಉಡ್ದು ಹಾ ಅಪಗ ಬಲ್ಲಾಲ ಇರಿನ ದಂಡ ಬಾರದಂಗ ತುಂಬ ಈರ್ನ ದಂಡಿಗೆ ಉಂಡು ದಂಡಿಗೆ ಉಂಡು ಬತ್ತೀರಿ ನೀ ಪರ್ಮಾಲೆ ಊಡುಗೆತ್ತ ಬಂಕುಲು ಕೋನಪ್ಪ ನನ್ಪೇರು ಹಾ ಆಡೆ ಕೊನದ ಬರ್ಪೇರು ಅಲ್ಪ ಎಂಕುಲು ಆಡೆ ಬಿಟ್ಟ ಪಂಡದು ಈರೆ ಕಾರಿಗೆ ಮರ್ದು ಕೋರಡತ್ತ ಹಾ ಮರ್ದು ಕೋರಡತ್ತ ಅಪ್ಪ ಏರು ಉಳ್ಳೇರು ತನ್ನ ವಕೀಲ ಅಮಣ್ಣ ಬಣ್ಣ ಈ ಬಿರ್ಮಾನ ಬೈಜುಲ ఆయన ಲೆಪ್ಪುಲೇ ಅನ್ಪೇರು ಹಾ ಮರ್ದು ಕೊರ್ಪೇರು ಒರೊರ್ದೊರ ಬಾಪು ಏರುನು ಬೋಪುಂಡು ಪುಡಿ ಗೇಜುలను ಬರ್ಪುಂಡು ಹಾ ಬಲ್ಲಾಲ ಕಾರು ಗುಣ ಆಪುಜಿ ಗುಣ ಹಾ I ಫಿರಜನ್ ಬಿ ನನ ನಾಮ ರಾಜುಡು ಏರು ಉಳ್ಳೇರು ಮರ್ದು ಕೊರ ಬೊಮ್ಮೆ ಬುಗುಡಿ ಬೊಮ್ಮೆ ಸಾವಡಿ ಸಾಂತ ಅಂದ್ಕೇನು ಪಿರು ಬಲ್ಲಾಲ್ ಹಾ. ಎಟ್ಕುಲೊಂದು ಅಪಗ ಎಂಕಲ ಮಟ್ಟಗೆ ಗೊತ್ತುಜ್ಜಿ ಬಲ್ಲಾಲೆ ಅಪ್ಪನ ಪಣಪನ ಸುದ್ದಿಗೆ ಅಂದಂಕುಲು ಸಂಕೊಳ ರಾವುಡು ಬೀದಿ ಕೋಟೆಡು ಆಮಾಜೆಲ್ಲಲು ಓಮಾಜ ಬರಿ ಕೇಡು ಸಾಯನ ಬೈದ ತಂಗಡಿ ಹ್ಮ್ ಪಂಡ ಅವು ಒಂಜಿ ದುಂಬುದ ಕತೆ ಅಂದ್ ಅಂದ್ ಕೇನ್ನಗ ಜನ ಅವು ಇತ್ತೆ ಒಂಜಿ ಕೋಟಿ ಜನ ಬಂದಿಕ ಆಕಲ ಒಂಜಿ ಕತೆ ಕೇನ್ನ ಒಂಜಿ ಅಂದ್. ಆ ಆಕಲ ಒಂಜಿ ದುಃಖ ಬರ್ಪುಂಡು. ಆ ದುಃಖ ಬರ್ಪುಂಡು ದಾಯ ಪಂಡ ಆಕಲ ಆ ಪೊರ್ತುಡು ಬಂಗಲ ಬೈದೇರಿ ಹಾ, ಆಕಲು ವೀರ ಪುರುಷರ್ಲ ಹಾ, ಹಾ. ನೆತ್ತೆರ್ ಬೆಚ್ಚ ನೆತ್ತೆರ್ದ ಜವನೆರ್ಲತ್ತಿ ಅಂದ ಅಂದ ಹಾ ಅಂಚ ಹಾ ಗರುಡ್ಡು ಬಲ್ಲಾಲ್ನ ಚಾವಡ್ಡಿ ಹಾ ಲೆತೋ ಬಲೆ ಪೇರು ಹಾ ಲೆತೋ ಬಲೆ ಪಂಡ ಓಲೆ ಕಡಪಡುಗರು ಹಾ ಓಲೆಗಾಲ ಉತ್ತರ ಕೊರ್ಪಲು ಇಜ್ಜಿನ ಮಂಡ ಹಾ ಯಾನ್ ಎಂಚ ಬರ್ಪನ ಒರ್ಮ ತಿಂಗಳ ಬಂಜಿನ ಪೊನ್ನು ನಾಣ್ಯರ ನಡಪಾರ ತೀರುಜಿ ಇಂಕ್ ತನ್ನ ಉಂಗುಷ್ಟ ತಂಕು ತೋಜಿದಿ ಇಂಚ ಬರ್ಪನ ಅನ್ಪೋಲು ಬತ್ತನ ಒಲಿನ ಪೀರಾಗಾಡ ಪೋಲು ಪೀರಾಗಾಡಾದು ಬಲ್ಲಾಲ ಬತ್ತೊಲ ದೇನಿಗೇನು పేరు ಅಪ್ಪಾಗೆ ಸಂಗತಿ ಇಂಕೆಂಚ ಬಲ್ಲಲಾರ ಎಂಚ ಬರ್ಪಣ ಅಂತ ಪನ್ಪೇರು ಅಪ್ಪಾಗ ಏನು ಕುಲ್ಲುನ ದಂಡಿಗೇನು ಸತ್ತಿಗೇನು ಪತೊಂದು ಪೋಲಿ ದಂಡಿಗೇಡು ದೇನು ಕುಲ್ಲಾವೊಂದು ಬಲೆ ಅನ್ಪೇರು ಅಪ್ಪಾಗ ಮಕ್ಕಳು ಪನ್ಪೇರು ಬೋವುಲು ಅಪ್ಪನೆಗಳು ದಂಡಿಗೆ ಏರೇಗೆ ಪತ್ತನ ಬಲ್ಲಲೆ ಅನ್ನ ಅಪ್ಪಂಡ ದೇಯಿ ಬೀಜಿ ಪತ್ತನ ಎಂಕುಲು ಪತ್ತಾಯ ಅನ್ಪೇರು ಪತ್ತಿ ಜನ ಮಲ್ಲೆಜ್ಜಿ ಎನ್ನ ಒಕ್ಕೆಲ್ ದೆಪ್ಪಲೆ ನಿಕ್ಲು ಕರ ಕೈಲಿ ಪಿದಾಯಿದಿಲೆ ನಿಕ್ಲೆ ಉಪ್ಪುನ್ ಪೆನ್ನ ಬುಡ್ದ ಕೈದ ಅನು ಅನ್ಪೇರು ಅವಾಗ ಅವನ ಅಪ್ಪನೇ ಕೊರಡೆ ಬಳೆ ತುಂಬೊಂದು ಪೋಪ ಅನ್ನು ಅನ್ಪೇರು ಅಲ್ಪ ತುಂಬೊಂದು ಬರ್ಪೇರು ದೇಯಿನ ಕನ್ನ ಕಡಕನ್ನ ಗಾಜಿ ಬದ್ದು ಕೊಡಿಗನ್ನು ತೋಜಿದು ಬತ್ತಿಂಡಿ ಗೆಂದಸಾರದ ಕಟ್ಟೆಗೆ ಬತ್ತು ದಂಡಿಗೆನ ಜಾಪ ಬೋಲು ಬತ್ತಿಂಚಿನ ಬೋಲಿಗೆ ಬೆಲ್ಲ ನೀರು ಕೊರ್ಪಬೋಲು ತಟ್ಟೆದ ಕಾಯಿ ಬೋಲು ಪಟ್ಟಬೋಲು ಫಲಾರವಿನ ಪಟ್ಟಬೋಲು ಪಟ್ಟಾದ ಅದು ಈ ಸೂಡಿ ಮರ್ದು ಬೇರು ಮರ್ದು ಸೂಡಿ ಕಟ್ಟಬೋಲು ತಪ್ಪು ಮರ್ದು ಸಣ್ಣ ಮೆತ್ ಎಡ್ತದು ಐನು ಕಟ್ಟಬೋಲು ಅಪ್ಪಾಗ ದಂಡಿಗೆ ಕುಲ್ಲಪ್ಪ ಅನ್ಪ ದಂಡಿಗೆ ದುಂಬತ್ತಾಲು ಬಂಗಾಬಾರಿದ ಕೊಡಿತುಂಡಿರೆಟ್ಟು ಗೆಂದಾಲಿ ಬೊಂಡೊಂಡು ಪಾದಗನಿಗೆ ಕಟ್ಬೋದು ಆ ಬೂಡುಗು ಕಟ್ಟಬೋದು ಆತ ಬರೀ ಕುಲ್ಲು ಮನ್ಪೇರು ಕುಲ್ಲು ಒಂದು ಪಂಡಾಗ ಯಾನು ಕುಲ್ಲಾಯ ಅಂದ ಮನ್ಪೋಲು ಹೌದಾನೆ ಕುಲ್ಲಾಯ ಬಂಡ ಛೇ ಏನು ಕುಲ್ಲುಜಿ ಬಲ್ಲಾಲು ಅರಸು ಬಲ್ಲಾಲು ಕುಲ್ಲ ದಂಡಿಗೆ ಕುಲ್ಲುಜಿ ಮನ್ಪೋಲು ಅದು ದಂಡಿಗೆ ಪುಗ್ಗೆలు ಕೊರ್ಪೇರು ದಂಡಿಗೆ ಅಡಿಲ ಅಕ್ಕುಜಿ ಅಪ್ಪಾಗ ನೆಟ ದಾನ್ಯಾಣೊಂಜಿ ಚಿಂತನೆ ಉಂಡು ದಂಡಿಗೆ ಅಡಿಲಕ್ಕುಜಿ ಅಪ್ಪ ಎಂಕುಲು ದಂಡಿಗೆ ಪುಗ್ಗೆಲು ಕೊರ್ನಾಗ ದಂಡಿಗೆ ಅಡಿಲಕ್ಕುಜಿ ಇವರ ಕುಲ್ಲೊಡತ್ತ ಅನ್ಪೇರು ಅಪ್ಪ ನಾನು ಬೇರು ಮರದ ದಂಡಿಗೆ ದೀಪೆ ಅರಸು ಬಲ್ಲಾಲು ಕುಲ್ಲು ಇಂಚಿನ ದಂಡಿಗೆ ಏನು ಒಂಬತ್ತು ತಿಂಗಳ ಬಂಜಿನ ಕೊಂಡು ಕುಲ್ಲಾಯ ಆ ಅಂದ್ ದೇಯಿ ಪಂಡದು ಪಣ್ಣಗ ದಂಡಿಗೆ ಅದರ ಪೂಗೊಂಬು ಕೈಯಂಡ ಕೊರ್ಲ ಅನ್ನು ಅನ್ಪೇರು ಪೂಗೊಂಬು ಕೈ ಕೊರ್ಪೋಲು ದಂಡಿಗೆ ಲಕ್ಕೊಂಡು ಆಯ್ತ ನೀರೆಲ್ಲಡೆ ಮೂಲು ಬಲ್ಲಾಲ ಚಾವಡಿಗೆ ಬರ್ಪೋಲು ಪಂಡೊಂದು ತಂದಿಡೆ ಪಂಡದು ಒಬ್ಬನ ಕತೆ ಅಂದ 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 ಬಾರಿ ಪೊರ್ಲು ಓಡೆ ಮುಟ್ಟ ಕೆಂಡ ದೇಯಿ ಬೈದ್ಯತಿಗೆ ಅರಸು ದಂಡೆನ ಕೊರ್ಂಡಲ ಆ ಅಪ್ಪೆ ಕುಲ್ಲುಜಿ ಆ ಒಂಜಿ ಅರಸು ಪಟ್ಟೋಗು ಕೊರ್ಪುನಂಚಿತ್ತನ ಮರ್ಯಾದೆ ಒಂಜಿನೆ ರಡ್ಡನೆದಾದ ಯಾನೊಂಜಿ ಪೊರ್ತೆಲ್ದ ಬಂಜಿನಾಲ ಅಂಚಿದ ಕುಲ್ಲು ನಾವು ಸರಿಯತ್ತು ಪಂಡ ಆ ಕಾಲದ ಒಂಜಿ ಕಟ್ಟುನೀತಿನ ಮೆಟ್ಟಂದೆ ಆರೊಂಜಿ ಪೋಪುನವು ಇತ್ತೆ ಮಾತ ನಮ್ಮ ಜನತೆಗೊಂಜಿ ಆದರ್ಶವು ಆರು ಐಕೆ ಬಂಡ್ಪುನ ಆರಿನ ನಿಜವಾದ ಒಂಜಿ ದೇವತೆ ಆರು ಏರು ನಮ್ಮ ಅಪ್ಪೆ ದೇಯಿ ಬೈದೆ ಅತ್ತೆ ಅಂಚ ಆರು ಅರಸುಲ್ನ ದಂಡಿಗೆನ ಪತ್ತದ ಐತ ದಂಡಿಗೆ ನಿರೆಲ್ಡ್ ಅರಂತಡಿಕೆ ಬರ್ಪೇರು ಇತ್ತೆ ಗರಡಿ ಜತ್ತಂಡು ನಮಕ್ ಸಂಧಿ ಎಂಕುಲು ಪೂರ ಪಂಡದಾಪನೆ ದೇಯಿನ ಬಂಜಿಡು ಎಂಕುಲು ಪುಟ್ಯ ಪುಟ್ಟುದಾಪನೆ ಬಲ್ಲಾಲು ತನ್ನ ಒಕ್ಕಿಲ ಅಮ್ಮಣ್ಣ ಪಣ್ಣ ಬಿರ್ಮಾಣ ಪೈಜ ಪೆದ್ದಾಡು ಆ ಪಂಡದು ಏಳುಕೈತ ಕೊಪ್ಪರಿಗಿಡ ಬೆಂದಿರು ಅಂಚೆನೆ ಪತ್ತರ ನೆಲದ ಬಲ್ಲು ಕುಳ್ಳೋರ ಕರ್ಕೊಡಿ ಪೊರ ಪಾಡಬಾರು ತುಂಬೆ ಮಾತ್ರ ಬಲ್ಲಾಲ್ದಿರ ಪಂಡದು ದೇಯಿ ಗೊಂಜಿ ಪಟ್ಟು ಬಂಜಿ ಗೆಣ್ಣೆ ಪೂಜೆ ಅನ್ಪೇರು ಡೋಲು ಪರ್ಮಲೇಡ್ ಬಲ್ಲಾಲ್ನ ಒಕ್ಕಿಲ್ ಅಮ್ಮಣ್ಣ ಬಣ್ಣ ಬಿರ್ಮಾಣ ಬೈಜನ ಇಲ್ಲಿಡು ಇಲ್ಲ ಆ ತೂರ್ತು ಒಂಜಿ ಬೊಟ್ಟು ಎಂಡ ಬಂಡ ಕಬಾರ ಆಪುಂಡು ತೂಂಡು ಆ ಪೊರ್ತುಡು ಬೇರೆ ಪನ್ ಪೇರ್ದನ ಉಂಡ ತುಂಬೆ ಮಾತ್ರ ಬೊಲಿಯಲ್ದಿ ಓ ಬಲ್ಲಾಲ ದೇಯಿನ ಬಂಜಿಡು ಒಂಜಿ ಬುಟ್ಟು ಎಣ್ಣ ಬಣ್ಣ ರಡ್ಡು ಕಬಾರ ಅದು ಪೋಂಡು ರಡ್ಡು ಬಾಲೆಲು ಉಳ್ಳಣ ದಾನ್ನ ಅಮರ್ ಜೋಗುಲ ಅವು ಅಮರ್ ಜೋಗುಲ ನಿಂಗೆ ಕಿತ್ತೆ ಬಣ ರಾಪುಜಿ ಆಂಡ ಎಣ್ಣೆ ರಡ್ಡು ಅದ್ರ ಜತದ ಪೋಂಡು ಒಂದು ಅವು ಪನ್ಪುನೀರು ಎಣ್ಣೆ ಜತ್ತು ಪೋನಗ ತುಂಬೆ ಮಾತ್ರ ಬೊಲಿಯಲ್ದಿ ಬೊಳ್ಳಿ ಪಂಡ ಪೆದುಪವುನ ಪೆದುಪವುನ ಪೊಂಜೋ ತುಲೆ ಅಪಗ ಆಕಲೆಗ್ ಕಾಲು ಎಣ್ಣೆ ಪೋಪುನೆ ಚಲನೆಡೆ ಬಂಜಿದ ಗರ್ಭ ಅಮರ ಅತ್ತು ಒಂಟಿ ಅಂದು ಗೊತ್ತಾಪುಂಟಲೆ ಆತ ಜ್ಞಾನ ಆತ ಹೊರ್ತುಗು ಬಲ್ಲಾಲು ಪನ್ಪೇರು ಅಪ್ಪಗ ಆನಬಾರ್ಲ ಪೆದ್ದೋಲು ಪರ್ಮಾಲ ಸೀಮೆಗೆ ನಮನ ದೇಶಗು ರಾಜ್ಯೋಗು ಸೂರ್ಯಚಂದ್ರ ಇತ್ತು ಲೆಕ್ಕ ಅಂಡು ರಾಮ ಲೆಕ್ಕನ ಇತ್ತು ಲೆಕ್ಕ ಅಂಡು ಕೆಂಪುಲತ್ತ ಜಯಲ್ಲ ಬಿರ್ಮೆರೆಗೆ ನಿತ್ಯಗೆ ಏಳ್ನೆಲೆ ಬಂಗಾರದ ಪಂಚೋಲ ಸತ್ತಿಗೆನ ಕೊರ್ಪೆ ಅಂದ ಮಂಡೀರು ಓ ಓ ಓ ಓ ಏರು ಬಲ್ಲಾಲ ಬಂದು ಅಪ್ಪಗ ಎನ್ನ ಒಕ್ಕಿಲಿಡು ಆಲ್ ಪೆದ್ದೋಳು ಸಂತೋಷ ಎನ್ನ ಕಾರ್ಗುಣ ಮಲ್ತೋಳು ದೇಯಿ ಆಲೆ ಕೊರ್ಪುನ ಮರ್ಯಾದೆ ಆಲ್ ಪೆದ್ದನ ಬಾಳೆ ಕೊರ್ಪೆ ಅಲೆ ಕೊರ್ಪುನಂಚಿತ್ತನ ಸಣ್ಣ ಇದ ಮರ್ಯಾದೆ ಬಾಳೆ ಬಾಳೆ ಕೊರ್ಪೆ ಆತು ಪಂಡಿನಾಲೆ ದೊಂಡೆಡನ್ನ ಕುಳ್ಳುದು ಕಾರ್ಕೊಡಿ ಲಕ್ಕೊಂಡ ಪತಿನೆಲ್ಲ ಬುಡ ಅಡ್ಡ ಜೋಗ್ನೆ ಪೆದ್ದೋಳು ದೇಯಿ ಆ ಮಾರ್ ಜೋಗ್ಲಿನ ಆ ಪೊರ್ತುಗ್ ಬಲ್ಲಾಲ ಪನ್ಪಿರೆ ಬಲ್ಲಾಲೆ ಜೋಕುಲಿಜ್ಜ ಆ ಪೊರ್ತುಗ್ ಬಲ್ಲಾಲ್ನ ಬುಡೆದ್ದಿಲ ಅರಸ ಬೆಲ ಅರ್ಲ ಪನ್ಪಿರು ಅರ್ಸೋದ ಮೆಯ್ಯಾಪುನು ಮುತ್ತದ ಚಿಲಿಕೆ ತಿಳ್ತೀರಿ ಕೊಂಡಾಡಿರು ಹಾಂ ఒక ಪುಲ ಬಂಜೇರು ಕಂಟೆನೊತ್ತು ಪೋಡಿಗೆ ತೆತ್ತೀರಿ ಬಂಡಗಾಡದ ಶುದ್ಧ ಶುದ್ಧ ಮಂಡಲ ಮಲ್ಪಾಯಿರಿ ಪೋಲು ಅಮ್ಮಣ್ಣ ಬಣ್ಣ ಇರ್ಮಾನ ಬೇಜಲ್ಲ ಮಲ್ಪೈರು ಮಲ್ಪದಾದಪ್ಪನೆ ಕೆಲವು ಪನ್ಪೇರು ಗೆಂದ ಸಾರದ ಮಡಲ ಬುಡ್ದು ಸೈತನ ದೀಯಿಂದು ಕೆಲವು ಪನ್ಪೇರು ಪುಟ್ಟಿ ಪುಲಾಟ ಸಂತೆ ಮೈಲುಂದು ಪುಟ್ಟಿ ಪುಟ್ಟಿ ಜೋಕ್ಲಿನ ಪೆದ್ದದು ಅದು ಸಂತೆ ಮೈಲ ಪನ್ಪೇರು ಆ ಹಿನ್ನೆಲೆ ಕೆಲವು ಪನ್ಪೇರು ಅಂಡ ಯಾನ್ ಮಾತ್ರ ಪನ್ಪು ನಿಂಚೇನೆ ಪುಟ್ಟಿ ಪುಟ್ಟಿನ ಪುಲಟ್ಟು ದೇಯಿ ಸಂತ ಮೇಲು ಮೂಜೆಟ್ಟು ಮುಚ್ಚಿಲಮ್ಮ ಏಳೆಟ್ಟು ಏಳೆನಮ್ಮ ಪತ್ತಿ ಪತ್ತಿ ಮುಚ್ಚಿ ದಿನವನ್ನ ಶುದ್ಧ ಮಂಡಲ ಮಲ್ಪೈರು ಬಲ್ಲಲ ದೇಯಿಗೆ ಎಡ್ಡ ಅಮ್ಮಣ್ಣ ಬಣ್ಣ ಎಡ ಅನ್ಪದು ಅಕಲ ಕುಲ ಜನ್ಮದ ಪದ್ನಾಜಿ ತಾನಿ ಬಾರಪಾಡಿ ಬಾಕಿ ಮಾರ ಕಟ್ಟಕ್ ಬಂದಿದ್ದು ಒಂಜಿ ಬರ್ಕ ಪೇಲ ಮಾರ ನುಕ್ಕಾದು ಒಂಜಿ ತೊಟ್ಟಿಲು ತೊಡದು ರಡ್ಡ ಆದೇಶ ಇರ್ಪೇರಿಟ್ಟು ಐಕ್ಕೆ ಸಾಯಣ ಬೈಜನ್ ಲೆತ್ತಕ್ಕೆ ಬೇರು ಅಪ್ಪಗ ಸಾಯಣ ಈ ಬಾರ್ಲೆಗೆ ಪುದಾರ್ ದಿವಡತ್ತ ಏರ್ ದಿಪ್ಪುನ ಈ ದಿಪ್ಪನ ಏನು ದಿವಡ ಅಯ್ಯೋ ಬಲ್ಲಾಲ ಈರೆ ಬೂಡದ ಒಕ್ಕೇಲು ಪುಟ್ಟಿನ ಬಾಲೆಲು ಅಪಗ ಈ ರೀತಿ ಬಂದ ದೀನ ಪುದರ್ ಸೂರ್ಯಚಂದ್ರ ಕಾಲುಗ್ ಮುಟ್ಲ ಉರಿದು ಬರಡ್ತೆ ಬಲ್ಲಲ್ಲ ಅಪಗ ದುಂಬು ಪುಟ್ಟಿ ಮಗೆ ಏರು ತುಜಪ್ಪ ಬೊಕ್ಕ ಪುಟ್ಟಿ ಮಗೆ ಏರು ತುಜಪ್ಪ ಅಂತ ಏನ್ ಬೇರು ಏರು ಮಗಳು ಕಂಡಾಣಿ ಬಿಡಿದ್ದು ಬಲ್ಲಲ್ಲ ಬಲ್ಲನ ರಾಣಿ ಅಬ್ಬೆಲ್ಲ ಏನ್ ಬೇರು ಆ ಹೊರ್ತುಗ ಸಾಯನ ಬೀಜ ತೊಜಪ್ಪ ಅವನು ದುಂಬು ಪುಟ್ಟಿ ಮಗ್ಗಿ ಇಂಬೆಂದು ಅಪಣ ಕೊಡಂಗೇರು ಮಲ್ಲ ಕೋಟಿ ಸಾರ ದೇವರ ಪುದಾರು ಫಲಾಯಗದಿ ಪೇರು ಕೋಟೇಶ್ವರ ದೇವರು ಕೋಟಿ ಸಾರ ದೇವರು ಅಂದು ಮೆಗ್ಗೆಯಾಗಿ ಹೆಣದೊಟ್ಟಿ ದೇವರ ಪುದಾರಿ ಕೇರಿ ಕಿಂಗುಡಿ ಮಾಣೆ ಕಿಂಗುಡಿ ಕೋಪದ ಮಗೆ ಮೆಗ್ಗೆ ಚೆನ್ನಯ್ಯನ ಅಂತ ಪೇರು ಒಕ್ಕಂದನು ಕಟ್ಟದು ಪೇರಣಂಗಲಾರಿ ಕೊರ್ಪೇರು ಜೋಕ್ಲಿಗೆ ತೋಲಬಾರ ತೂಕ್ಪೀರು ಬಲ್ಲಾಲಿ ತೋಲಬಾರ ತೂಕ್ಪೀರು ತೋಲಬಾರ ತೂಕುದು ಆಕಲ್ನ ಪ್ರಾಯ ಬಣ್ಣೆಟ್ಟ ಏರಜ ಬರಕೆಗೆ ಕೊನೋದು ಸಾಂಕಲ ಸಾಯನ ಸಲಗ್ಗಲ ಪೇರಿಗೆ ಪೆತ್ತ ಕೊರ್ಪೆ ಪಿರ್ಪಗು ಎರ್ಮೆ ಕೊರ್ಪೆ ಎನ್ನ ಕಟ್ಟಬುಣಿತ ಬಣ್ಣಂಗಾಯಿ ಗೆಂದಸರದ ಕಟ್ಟಬುಣಿ ಬುರ್ದು ಕೊರ್ಪೆ ಜೋಕ್ಲಿ ಮೊಕ್ಕಲು ಹರ್ಕೊಂಡು ಪತ್ತೊಂದು ಮಕ್ಕಳು ಏರ ಜಬರಿಕೆಗೆ ಪೋಯಿರು ಆ ಜೋಕುಲಿನ ತೊಟ್ಲಬಾಲೆ ಸಮೇತ ಲೆತೊಂಪು ಏರ ಜಬರಿಕೆಗೆ ಸಾಯನ ವೇದಿ ಮಾಮಿ ಸೊನ್ನೆ ಸೂ ಬೀಜದಲ್ಲಿ ತಂದು ಪೋಯಿರು ಅವಳು ಸಾಂಕೊಂಡು ಸಾಕೊಂಡು ಈ ಬಾರಿ ಓರೋಡಿದ್ರ ಓರೋಡಿದ್ರ ಬಲತೊಂದು ಬತ್ತಿರಗಲು ಬಲತೊಂದು ಬತ್ತ ಅಪ್ಪನೆ ಮಕ್ಕಳು ಬಲ್ಲಾಲೆ ಸಾವಡಿಗೆ ಸಮ್ಮಾಲೆ ಲೆತೊಂದು ಪೋಡು ಲೆತೊಂದು ಪೋದು ಅಕಲೆ ಎಲ್ಲಿ ಪೋದು ಮಲ್ಲ ಒಂದು ಬತ್ತೀರಿ ಜವನೇರ ಒಂದು ಬತ್ತೀರಿ ಎಂದು ಅಪ್ಪನ ಅಕಲೆ ಗೊಬ್ಬು ಗೊಬ್ಬೊಡತ್ತ ಸಾಧಕ ಸಾದೋಡತ್ತ ಕೊರಳ ಸಾದೋಡತ್ತ ಆಕನ ವಿದ್ಯೆ ಕಲ್ಪೊಡತ್ತ ಅಂತ ಅನ್ಪೇರು ಅವಾಗ ಓಲು ಉಂಡು ಏನು ಬೇರೆ ಅಪ್ಪಾಗ ಇತ್ತ ಕೆಲವು ಸಿಸ್ಲೇಶ್ವರ ಅಂತ ಪನ್ಪೇರು ಅಪ್ಪಾಗ ದೇಶಲ ಬಂಗಾಡಿ ತನ್ನ ಪನ್ಪುನ ದೇಶಲೇಶ್ವರ ದೇವಸ್ಥಾನಡು ಗುರುಮಠ ಉಂಟು ಅಡೆಗೆ ಪೋದು ಆಕಲೆ ಅವ್ರು ಗುರುಮಠ ಕಲ್ಪೋಡಗಲಿ ನಿಮ್ಮ ಸಾಲೆ ಕಲ್ಪು ಜನ ಆಡೆ ಕಟಪಡಿ ಸಿಸಿಲೇಶ್ವರ ದೇವಸ್ಥಾನ ಉಂಟು ಗುರುಮಠ ಕಟಪಡಿ ಅವಳು ಮಕ್ಕಳು ಮತ್ತೆ ವಿದ್ಯಮ್ನಿ ಪೂರ ಕಲ್ಪಾಯಿರಿ ಕಲ್ತದ್ದು ಬಾರಿ ಖುಷಿಟ್ಟು ಇದೊಂದು ಬತ್ತೀರಿ ತಮ್ಮಲೆ ಬಲ್ಲಾಲೆ ಎಂಕುಲು ವಿದ್ಯೆ ಕಲ್ತೀರನ್ನ ಅರವತ್ತಾರುಲು ಅಂದ್ ಪಂಡೆ ಅಪಂಡ ನೀಕಲ್ ಪಗರಿ ಬಿಡುಡು ಅನ್ಪೇರು ಒಂಜಿ ಕುಕ್ಕುದ ಮರಟ್ ಒಂಜಿ ಕುಕ್ಕುಂಡು ಆ ಕುಕ್ಕು ಪಗರಿ ಬಿಡ್ಲೆ ಅನ್ಪೇರು ಮೇರೆ ತೆರಿ ಹೊಡತ್ತ ತೆರಿ ಹೊಡತ್ತ ಮೊಕಲ್ನ ಚಾತುರ್ಪೆ ಏತುಂಡು ಏತುಂಡು ಅಪಗ ಬಿರು ಬಗಾರಿ ಕೊರಿಯರು ಬಿರು ಬಗಾರಿ ಕೊನ್ನಾಗ ಬುಡಿ ಆ ಕುಕ್ಕು ತಾಳುಂಡು ಕುಕ್ಕು ತಾಳ್ದ ಮೆಗ್ಗಡ ಕೊರಿಯರು ಮೆಗ್ಗೆಲೆ ಬುಡಿ ಅವಲ ತಾಳುಂಡು ಅಪ್ಪನ ವಿದ್ಯೆ ಕರ್ತನ ಸತ್ಯ ನಿಕಲ ಅಂದು ವಿದ್ಯೆ ಕಲ್ಪು ನಂಚಿತ್ತನ ತಾಕತ್ತು ನಿಕ್ಲೆಗುಂಡು ಪನ್ಪುನವೇನ ಗುರುಕುಲು ನಿಘಂಟು ಮಲ್ತೊಂಡೆ ಅಕಲಿಗೆ ಸಾಧಕ ವಿದ್ಯೆ ಕಲ್ಪವೇರು ಬುಡುಪು ನಂಚಿತ್ತನ ಬಿರುಪಗರಡಿ ಬಿರ್ಸೇರಿ ಎಂದು ಗೊತ್ತಾಪುಂಡು ಅಂದು ಆತ ಹೊತ್ತು ನಾ ನಿಕ್ಲೆ ಕೊರಳ ಸಾಧ ಉಡಬಂಡೇರು ಕೊರಳ ಬಂಡಾಯಿ ಅಂದಂದು ಕೈದದ ಕತ್ತಿ ವರಸೆ ಕತ್ತಿ ಅಂದು ಅಪ್ಪಂಡ ಓಲು ಎಂಕುಲು ಅಪ್ಪಂಡ ನಂದಾರಗಿರಿ ಮಜ್ಜಾಲ ಬಂಡ ಕಡಲ ಬರಿಟ್ಟ ಮುಲ್ಪ ಕುಡ್ಲಾಡು ದುಂಬು ಕೊಟ್ಟು ಕಡತದೆ ಅಲ್ಪ ನಂದಾರಗಿರಿ ಮಜ್ಜಾಲುಂದು ಅಲ್ಪ ಕೊರಳ ಸಾದಿರು ಅಜ್ಪ ಕಂಡದ ಕೊರಳ ಸಾದಿಡು ಮುಪ್ಪ ಕಂಡದ ಕೊರಳ ಸಾದಿಡು ನಂದಾರಗಿರಿ ಮಜ್ಜಾಲದ ಕೊರಳ ಸಾದದು ಇದು ಬತ್ತರ ನಂದ ಬಾರಿ ಎಡ್ಡೆ ಉಂಡು ಬಂಡಿರು ಮಕ್ಕಳು ಹಿಂಗೆ ಪೂರ ಬೇಲೆ ಮಲ್ತಿದ್ರು ಬಾರಿ ಖುಷಿಯಾನು ಅಪ್ಪನ ಈತ ಮಾತು ಬೇಲೆ ಮಲ್ತ ಬಲ್ಲಾಲೆ ಇಂಕಲ್ನ ಅಪ್ಪೇಡ ಪಂತನ ಪಾತ್ರೆಗಳು ನಡಪಾದ ಗೊರ್ಪಾರ ನೀರು ಅವಾಗ that ಕತ್ತೆಟ್ ಕೆಲವು ಮಸ್ತ್ ಮನ್ಪೇರು ಬಂತ ತೋಟ ಪೂತ ಪಿತ್ತಲು ಅವು ಮತ್ತೆ ಗೆಂದ ಸರ ಕಟ್ಟೆ ಮತ್ತೆ ಬರಕೇನು ಬೇರೆ ಅನೇಕಲ ಸಂದಿಡು ಬರ್ಪಣಂಚಿನ ಬಂಡ ಈ ಕೋಟಿ ಚೆನ್ನಯಾಗ ಪರ್ಮಾಲಯ ಬಲ್ಲಾಲ್ ಬಂಜಿಡಿಪ್ಪುನಾಗ ಪಂತನ ಪಾತ್ರನು ಆಕಲ ಅಪ್ಪಗನೆ ಕೇಪಿಕೊಂಡ ಕೊರ್ದು ಕೇಣದೇರು ಕೇಂದೇರು ಆಕಲ ಕೇನೆ ಇಂಕಲ ಅಪ್ಪನ ಪಾತ್ರ ನಡಪಾದ ಕೊರ್ಪಾರ ಬಲ್ಲಾಲ ಕೊರ್ಪ ಮಗ್ಗ ಬಾರಿಲ್ಲ ಬಂಡಿ ಮಿತ್ತವಡಿ ಪೂಪಾಡಿ ಪೂಂಕರವಾಡಿ ಕಂಬಲ ಬೂಡದ ಬುದ್ಧಿ ಅಂತ ಮಂತ್ರಿ ಕೊಡ್ತಿರೋರು ತೀರ್ಥವಡಿ ಕಂಬಲ ಎನ್ನ ಮಗ ಬೂಡದ ಕಂಬಲ ಯಾನ್ ನಿಕ್ಲೆ ಕೊರಿಯಂಡ ಬುದ್ಧಿ ಅಂತ ನಿಕ್ಲೆಗೆ ದಾಲಾನ ಹೆಚ್ಚು ಕಮ್ಮಿ ಬತ್ತು ಬೊಂಡ ದಾಣೆ ಹೊಣೆ ಅಂದಕೇನು ಬೇರು ಅಪ್ಪಗ ಆಕಲ ಆ ಕಾಲುಡು ಪನ್ಪೇರು ಜಿಂಕುಲು ಬಲ್ಲಲ್ಲ ಹೆಚ್ಚು ಕಮ್ಮಿ ಬರಂದಕ ನಡಪು ಬಾ ಅಂಚಿನ ಬತ್ತಂದ ಹೆಚ್ಚಿನ ಬತ್ತಂದ ಎಂಕುಲು ಐನು ಬುಡುಪುನಕ್ಲತ್ತು ನನ್ನ పేరు ಆ ಅಪಗ ನಿಕ್ಲು ಹೆಚ್ಚು ಕಮ್ಮಿದ ಪಾತ್ರ ಕೊಂದು ಕೊರ ಪಾತ್ರ ಬತ್ತಂಡಲ ಯಾನ್ ಕುರ್ಪುನ ಮರದಿ ಕೂರ್ದ ಹೊಡ್ತಾನೆ ನಿಕ್ಲೇಗು ಪಂಡೇರು ಕಂಬಳ ಏಜಪಾಲನೆ ಕೊರಿಯರು ಕೋಟಿ ಚೆನ್ನಾಗಿ ಬೀನಿಲೆ ಪೂರನ್ಲೆ ಮಣ್ಣೆಡು ಪೂರ್ಂಬುಲೆ ಗೊಬ್ಬೊನ್ಲೆ ಏರಾಜದ ಕಂಡ ಅರೆಗೆ ತೀರ್ಥದ ಅನಿಲಜದ ಕಂಡ ಮುಕ್ಲೆ ಮುಕ್ಲೆ ಅತ್ ಮಿತ್ತ ಓಡಿ ಕಂಬಳ ಮುಕ್ಲೆಗೆ ಕಂಬಳ ಮುಕ್ ಕೋಟಿ ಚೆನ್ನಾಗಿ ಏರಾಜ ಮುಕ್ಕುಲಿ ಇಲ್ಲಿ ಸಾಯನ ವಿಜನ ಆಕೆ ಏರಾಜ ಕಂಬಳ ಪನ್ಪುಜೆರ್ ಕಂಬಳ ಪನ್ಪುಜೆರ ಅಲ್ಪ ಮೊಕುಲು ಬೆನ್ನಿ ಬೆನ್ಪೇರು ಬೆನ್ನಿ ಬೆನ್ನಾರ ಪೂದನಾಗ ಪೂರ ಮಂತಾಗ ಸಾಗೋಲಿ ಪೂರ ಮಲ್ಪಾರ ಪೂರ ಅಡಿಯನಾಗ ಕಂಬಳಾಗ ದಿನಕ ನೋಡತ್ತೊಂಜಿ ದಿನಕ ಯಾರ ಪೋನಾಗ ಅಲ್ಪಾಕ್ಲೇಗಂತೆ ಹೆಚ್ಚಿಗೆ ಬರ್ಪುಂಡು ಹೆಚ್ಚಿಗೆ ಬಣ್ಣಾಗ ಕೇನ್ ಬೇರೆ ಮುಕ್ಕಲು ಅಡ್ಡ ಕಟ್ಟ ದೂರ ಬೊಪ್ಪುನ ಉಳ್ಳಾಯ ಬುದ್ಧಿ ಅಂತ ಅಂದು ಅప్పుడైనా ಕಂಬಳಾಗ ದಿನಮಾನಕ್ಕೆ ಯಾರಪ್ಪನ ಕೋರಿ ಮಲ್ಪರ ಕಂಬಳಾಗ ಪೂಂಕರ ವೈಪಾರ ಉಂಡು ಅಪ್ಪನ ಎಂಕಿಲಪ್ಪ ದೇವಿ ಬೀದಿ ಬುಡ್ತನಂಜಿ ಕೋಡಿ ಕುಲಿಂಜಿ ಉಂಡು ಐಕೊಂಜಿ ದಿನಗೆ ಒಂದು ಬರ್ಪಾರ ಅನ್ಕೇನ್ಬೇಕು ಆ ಪೊರ್ತರು ಮನ್ಪೇರು ಒಂಜಿ ಕಾನಿಗೆ ತಾರೆ ರಡ್ಡ ಕಂಬಳ ದಿನಕ್ಕೂ ನಂಬೆ ಅನ್ಕೇನ್ಬೇಕು ಅಪ್ಪ ಬುದ್ಧಿ ಅಂತ ಮಲ್ಲ ಕಾರ್ ಬಾರ್ದಾರು ಆ ತೋರ್ತುಗೆ ಅಪ್ಪನ ಒಂಜಿ ಕಾನಿಗೆ ದಿನಕ್ಕೆ ನೋಡ್ತೀವಿ ಬಲ್ಲಲ್ಲ ಇಂಕುಲು ಕಾನಿಗೆ ಕೊರ್ಪ ಅಂದು ಕೋಟಿ ಬಂದ್ಪಿ ಆ ಕೋಟಿ ಪಂಡದ ಅಪ್ಪನ ಪೊರ್ತುಡು ಕಾನಿಗೆನು ಪದೊಂದು ಬತ್ತದು ಬುದ್ಧಿ ಅಂತನ ಕೈಟು ಕೊರ್ಪೇರು ಕೈಟದ್ದು ಉಟ್ಕೊರ್ಚಿ ಸಿರಂಗ ಪತ್ತ ಸಿರಂಗ ಪಡ್ಲೆ ಅನ್ಪೇರು ಸಿರಂಗಡು ತಾರಾಯ ಪಣ್ಣು ಆಯಿನ ಪದೊಂದು ಪೋನಾಗ ಅಂಚಿಂಚಿ ಮೂಡಾಯ ಬಡ್ಡಾಯ ಸೆನ್ಕಾಯ ಬಡಕಾಯ ತುಯ್ಯರು ಬಲ್ಲ ಬುದ್ಧಿ ಅಂತೆ ಈ ತರ ಹಾಕದ ನೀರು ಪರದು ಪದ್ನಾಜಿ ಪೂಲು ಮಲ್ತದ್ದು ಪಚ್ಚಡ ಕರಿಯಡ ಪಡ್ ತಿಂದೊಂದು ಓಪೇರು ಬುದ್ಧಿ ಅಂತೆ ಅಪಗ ಬೊಲ್ಲೆಯನ ಚಾಬಡ್ಡು ಮುಜುಕಾರ ಮುಂಡು ಮುಕ್ಕರ ಕಾಂತ ಬೇರೆ ಬುದ್ಧಿ ಅಂತ ಕಾಣ ದೀಪುಂಡು ಅಪ್ಪನ ಬರಂದಿ ಬುದ್ಧಿ ಅಂತ ತಿನ್ನಿಗಣ ದಾನೆ ಬತ್ತಾರೆ ಬುದ್ಧಿ ಅಂತ ಅನ್ಕೇನ್ ಬೇರೆ ಬೊಲ್ಲೆ ಅಪಗ ಎನ್ನ ಕಂಬಳ ಕೋರಿ ಮಲ್ಪಡು ಕಂಬಳ ದಿನಮಾನ ಪನೋಡು ಅನ್ಪೇರು ಆವ್ ಒಂಜಿ ಕಾನಿಗೆ ರಡ್ಡೆ ಕಂಬಳ ದಿನಮಾನ ತೋಜಿ ಬತ್ತನತ್ತೆ ಬುದ್ಧಿ ಅಂತ ಅಂದು ಬೊಲ್ಲೆಯ ಬನ್ಪುಡು ಬಲ್ಲೆಯ ಬನ್ಪೇರಾ ಎಂಚ ತೋಜಿ ಬತ್ತನ ಪನ ಅನ್ಪೇರು ಅಪ್ಪನ ಈರ್ನ ಕಂಬಳಾಗ ಕರಿಯಮ್ಮ ಸೈಡ್ ಸಿಂಗಂದ ಬೊಲ್ಪುಗು ಕೋರಿದಗ್ಲಪ್ಪಗು ಜಾಮದ ಬೊಲ್ಪುಗು ರಡ್ಡು ಮೊನೆ ಪಡ ರಡ್ಡು ಇವ್ರಿಗೆ ಕಂಬಳ ಜಪ್ಪನ ಬುದ್ಧಿ ಅಂತ ಕೋಟಿ ಚೆನ್ನ ಕಂಬಳಾಗ ಬೊಲಿಯಮ್ಮ ಸೈಡ್ ಸಿಂಗಂದ ಬೊಲ್ಪುಗು ಕೋರಿದಕ್ಕಿಲೆಪ್ಪಗು ಜಾಮದ ಬೊಲ್ಪುಗು ಪಕ್ಕಿನ ಕೊಲಡ ಗೋವ ಮೇಡಂಡ ನಾಲು ಮೊನೆ ಪಡ ನಾಲು ಇವರು ಕೋಟಿ ಚೆನ್ನ ಕಂಬಳಾಗ ಜಪ್ಪನ ಬುದ್ಧಿ ಅಂತ ಅಂಚ ತೂಜಿನ ಉಲ್ಪನ್ನ ಪ್ರಶ್ನೆ ಇಡಿ ನಂದು ಬಲಿಯವ ನಿನ್ನ ಕಾವಲಿಗೆ ಮಡಿಪಿಯ ನಿನ್ನ ಬಲಿಮೇನು ಉತ್ತಾವಿಯ ಸೂರಿಮೂಲು ಕಟ್ಟವೆ ಕಣ್ಣಗಮನಗದಲ್ಲಿಯ ಒಂದು ಅದು ಬಾಯಿಗೆ ಬತ್ತಾಗ ನೇರ್ಪೇರು ಬುದ್ಧಿ ಅಂತ ಈ ರಡ್ಡೆ ಕಂಬಳಾಗ ದಿನ ಮಂಡತ್ತ ಬಂಟೇರ ಕಂಬಳ ಒಂದು ದಿನ ಮಂಡ ಕೋಟಿ ಜನ ಕಂಬಳಾಗ ಎನ್ನ ಕಂಬಳ ಒಂದು ದಿನ ಬಂಡತ್ತ ನಿನ್ನ ಕಾಲಿಗೆ ಮಡಿಪಲ ಮೇಲೆ ಕೋಪಡು ಜತನ್ ಬರ್ಪೇರು ಅದಕ್ಕೆ ಕೋಟಿಲ ಚೆನ್ನೈಲ ಎದುರು ಓದಿಕೇನು ಬೇಕು ಅಪ್ಪಾಗ ಅಣ್ಣ ನಮನ ಕಂಬಳಾಗಿ ಬುದ್ಧಂತನ ಕಂಬಳಾಗಿ ಏಪ ದಿನೇಕನ ಕೇನುಗ ನಮನ ಕಂಬಳಾಗಿ ಏಪ ದಿನೇಕನಿಗೆ ಕೇನುಗ ಎದುರುಪಾಯ ಅಣ್ಣ ಸೋಲುಗು ಸೊಲ್ಮೆ ಸಂದಾಯಿರಿ ಅಪ್ಪಾಗ ಏಪಗ ದಿನೇಕಂದ ಉಳ್ಳಾಯ ಬುದ್ಧಂತ ಅಂದ್ಗೆಂಡೆ ಮಗುಲು ನಿಕ್ಕಲ ಕಮಲಾಗ ಕರಿಯಮ್ಮ ಸೈಡು ಒರಂಬ ಪೋಪುನನಿ ನಾ ರಡ್ಡು ಮುನಪಡ ರಡ್ಡು ಜಪ್ಪನ ಬಾಲೆಲೆ ಎನ್ನ ಕಮಲಾಗ ಬೊಲ್ಯಮ್ಮ ಸೈಡು ಸಿಂಗಂದ ಬಲ್ಪುಗು ಕೋರಿದ ಕೆಲಪುಗು ಜಾಮದ ಬಲ್ಪುಗು ಎನ್ನ ಕಮಲಾಗ ನಾಲು ಇವರು ಜಪ್ಪನ ಸರಿ ತಿರ್ಗಾದ ಬಂಡೆ ತಿರ್ಗಾದ ಅಪ್ಪಾಗ ಈರೆ ಕಂಬಳ ತಿಕ್ಕನ ದಿನ ಕಂಬಳ ಆವು ಬುಲ್ಲಾಯ ಬುದ್ಧಿ ಅಂತ ಮುಕ್ಳು ಮಾಡಿರಿ ಕೋಟಿ ಚೆನ್ನ ಇರ್ನದಿ ದಿನವೇ ಎಂಕ್ಲೆಗೆ ಆವು ಆವು ಆತ ಹೊರ್ತುಗ ಅಲ್ಪರ್ದು ಬತ್ತೇರು ಮಕ್ಕಳು ಕೋಪುಡು ಏರು ಬುದ್ಧಿ ಅಂತೆ ಬತ್ತಿದ ಅಪ್ಪನ ಮೊಕ್ಕುಲ್ನ ಕಂಬಲಾಗ ನಾಲು ಇವರು ಎರು ಮನೆ ಮಾಡಂದ ಬೋಯಿರು ಮೊಕ್ಕಳು ಅಂದ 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 ನಾಲು ಇವರು ಮೊಕ್ಕನ ಕಂಬಲಾಗ ರಡ್ಡಿ ಇವರು ಆರ ಕಂಬಲಾಗ ಅప్పుడు ರಡ್ಡಿ ಇರು ತನ ಏರ ಕಂಬಳ ಜಪ್ಪುಂಡು అందుకే నాకు ರಡ್ಡಿ ಇರು ತನ ಎಣ್ಣ ಕಂಬಳ ಜಪ್ಪುಲಿ ಅಂದಿರ್ಬೇಕು ಆ ಪೊರ್ತುಡು ಅಂಚ ನೂರು ಇದ್ಯಾಕ್ಲ ಒಂತನ ಕತೆ ಅಂದು ಅಂದ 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 ಅಂಚ ಅದು ಪುನಗ ನಾಲು ಏರು ನಾಲು ಮುನೆ ಪುಡ ನಾಲು ಮಾಣಿ ಕೋಟಿ ಚೆನ್ನ ಕಂಬಲಾಗ ಜತ್ತನು ಅನ್ಲಾಜದ ಬೈಲು ರಡ್ಡು ಏರು ರಡ್ಡು ಮಾಣಿ ಬುದ್ಧಂತನ ಕಂಬಲಾಗ ಜತ್ತನು ಮೊಕ್ಕುಲ ನೀರಮನ್ನ ಒಂಜಾಂಡು ಬುದ್ಧಂತನ ಕಂಬಲಾಡ ನೀರಮನ್ನ ಒಂಜ ಆತಚಿ ಒಂಜಿ ಕೊಡಿ ತೆಲ್ಲೊಂದು ಓಪುಂಡು ಕಲೆಂಕೊಂದು ಓಪುಂಡು ಐకి ಮೆಗ್ಗಿಯ ಫಲಯ ಪಂಡಿ ಅನ್ನ ಮೆಗ್ಗಿಯ ಪಂಡಿ ಅನ್ನ ದಾಯ್ ಬುದ್ಧಂತ ನಮನ ಕಂಬಳ ರಡ್ಡು ಏರು ರಡ್ಡು ಮಾಣಿ ಬುದ್ಧಂತನ ಕಂಬಳ ಜಪುಡು ಆಂದ ಅಂದು ಅವ ಮೆಗ್ಗ ಅಂದು ಫಲಯ ಬಂಡಿ ಜಪುನಾಗ మీరు బస్సులో పని కొట్టుతా కಡೆ ಪುಂಕ ಬೇರು ಬುದ್ಧಿ ಅಂತೆ ಪದ್ಮ ಕಟ್ಟೆ ಕುಳಿದನಾರು ಬತ್ತು ಇರುಕು ಮನಕ ಒಟ್ಟುಗು ನೋಪು ಬೇರು ಅವಾಗ ಓ ಬುದ್ಧಿ ಅಂತ ಸುಗ್ಗಿದ ಬುಳ್ಳೆ ಬುದ್ಧಿ ಅಂತ ಸತ್ಯದ ಬುಳ್ಳೆ ಬುದ್ಧಿ ಅಂತ ನೋಪಡೆ ನೋಪಡೆ ಇರುಕು ಮನಕ ನೋಪಡೆ ನಟ್ಟದ ಇರು ಬುಟ್ಟಿದ ಮಾಣಿ ಬುದ್ಧಿ ಅಂತ ಇರು ನೋಪಡೆ ನೋಪಡೆ ಮನ್ ಕೋಟಿ ಜನ ಪನ್ಪೇರು ಅಂಚಿನ ನೋಪನ ಇತ್ತನಕ್ಲಿ ಬೇರಿಗೆ ಎಂಗ್ಲಿಗ ನೋಪಲಿ ಎಂದು ಆ ತುರ್ತು ಕಂಬಳ ಮತ್ತು ಆಂಡು ಅದು ಬತ್ತದು ಬಿತ್ತು ಬಿತ್ತೋಡತ್ತೆ ಕಂಬಳಾಗ ಬೇರೆ ಏಳ್ನೆಲ್ಲ ಪೂಂಕರಿಡ ಬಂಡಿಡು ಕೊಂಬು ವಾದ್ಯೋಡು ಪೂಂಕರ ಬೇರೆ ಮೊಕ್ಕಲು ಹೊಸ ಪೊಡೆಯಾಡು ತೀರ್ಥ ಕಂಬಳಾಗ ಹೊಸ ಪೊಡೆಯಾಡು ಬಿತ್ತು ತುಂಬ ಒಂದು ಪೋನಾಗ ಬಿತ್ತು ಬಿತ್ತ ಉಂಡೇರು ಬೇರೆ ಪೂಂಕರ ವೈಪಾಯಿರು ಪಿರ ಬಣ್ಣಾಗ ಈ ಹೊಸ ಪೊಡೆ ಮೊಗಲು ಕಂಕಣಿ ಬಡ್ದು ಮಾತೀರ ಮಂಡೆಗೆ ಬೇರೆ ಪೂಂಕರ ವ್ಯಾಪಾರ ಪೋನಾಗ ಆ ಪೊರ್ತುನು ಬೇರೆ ಮಾಡಿ ನಿಕ್ಲಿ ಎದುರು ಕೊರಿ ಮಲ್ತಾರತ್ತ ಬಾಲೆಲ್ಲ ಅಂದು ಈಗ ತಪ್ಪು ಕೆಲಸ ಅಲ್ಲ ಮಲ್ತಿಜಿ ಬಲ್ಲಲೆ ಬುದ್ಧಿ ಅಂತ ಇದೆ ಅಂದೇವು. ವನಸಮ್ನಕ್ಕೆ ವನಸಮ್ನ ಪಟ್ಟಾಯಿರು ಕಾಯಿ ಬೊಂಡದ ಕಾಯಿ ಬೊಂಡ ಪಟ್ಟಾರು ಕೋಟಿ ಚೆನ್ನೆ ಆರ್ಲ ವನಸಮ್ನಕ್ಕೆ ವನಸಮ್ನ ಪಟ್ಟಾಯಿರು ಕಾಯಿ ಬೊಂಡಲೆ ಕಾಯಿ ಬೊಂಡ ಪಟ್ಟಾಯಿರು ಮಗ್ರ ಮಣ ದಿನ ತಾನಿ ಐಟ್ ಮೂಜೆಟ್ಟ ದಾನ ಬಿದ ನೀರು ಕಟ್ಪಾರುಂಡತಿ ಫೋನಾಗ ಮಿಗ್ಗಿ ಚೆನ್ನೈ ಮೂರ್ತಿಗೆ ಒಪ್ಪಿ ಸಮ್ಮಾಲೆನ ಸಮ್ಮಾಲೆ ಕಟ್ಟದ ಮೂರ್ತಿ ಉಂಡು ಸಾಯನ ಬೀಜ ಐಕು ಒಪ್ಪಿ ಕೋಟಿ ಮಟ್ಟೆಲ್ ಒಡಿ ಬಿತ್ತು ಪಡಂದು ಅಂಜಲಾಜದ ಬಯಲು ಗೋಪಿ ಫೋನಾಗ ಮೇರೆ ಕೋಟಿಗೆ ತೋಜಿ ಮೂಟಾಯಿ ರಾಮಸಮುದ್ರ ತೂಯಿ ಲೆಕ್ಕ ತೋಜುಂಡು ಓ ದೇವೇರೆ ಮಾದಡೆ ಒಪ್ಪುನ ನೀರಿನ ಅಡ್ಡ ಕರ್ತ ಕಂಬಳಾಗ ಬಿಡ್ತಿರತ್ತೆ ಅಂಕಲ್ನ ಆ ಕೋಡಿಪೋದ ಪೊರ್ಲು ದೂದು ಪಾರ್ಬೋದು ಕೈಟ್ ಕಟ್ಟಿವಿ ಕೈಟ್ ಕಟ್ಟಿನಾಗ ಕಾರ್ಡ್ ಜರಬೇರು ಕಾರ್ಡ್ ಕಟ್ಟಿನಾಗ ಕೈಟ್ ಜರಬಿ ಅಯ್ಯೋಯ್ಯೋ ಬುದ್ಧಿ ಉಳ್ಳಾಯ ಬುದ್ಧಿ ಅಂತ ಈ ರೀ ಸುಗ್ಗಿದ ಬುಲೆ ಸತ್ಯದ ಬುಲೆ ಅತಿಕಾರ ಬುಲೆ ಬುದ್ಧಿ ಅಂತ ಪತ್ತು ಕುಟುಂಬ ಉಪ್ಪುನ್ ಪುಕ್ಕರ್ ಪಿಂಚಿ ಬುಲೆ ಬುದ್ಧಿ ಅಂತ ಬುಲೆಟ್ಟ ಫಾರ್ಮ್ ಅಂಚಿತ್ತನ ಪಾಗ್ಯತನ ಎಂಕುಲ್ಲ ಸಂದಾಲೆ ಬೊಂಡ ಬುಲೆಟ್ಟ ಫಾರ್ಮ್ ಮಾಡಿ ಸಾವಿರಾರು ಜನಕ್ಕೂ ಉಪ್ಪುನ್ ಪುಕ್ಕರ್ ಪಿಂಚಿ ಬುಲೆಟ್ಟೆ ಬುದ್ಧಿ ಅಂತ ಅಂದು ಕೋಟಿ ಬಂತು ಬಾಯಿ ಮುಚ್ಚಿಲ್ಲ ಕೋಟಿ ಮಂಡಿರಿ ಅವಾಗ ಬಾಯಿ ಮುಚ್ಚಿಲ್ಲ ಅಂದ ಪನ್ನಾಗ ಓ ಬುದ್ಧಿ ಅಂತ ಏನೇನಿಟ ಆಂಡ ಬುದ್ಧಿ ಅಂತ ಎನ್ನ ಮೆಗ್ಗಿ ಆಪುನತ ಆತ ಓಪುನಾತ ಬೋತು ವಾವುರ್ದ ಬಂಟೆ ಮೇಲೆ ನಿಮಗೆ ವಾವುರ್ದ ಗಡಿಪತಿ ನಮಗೆ ವಾವುರ್ದ ಬಾರಗೆಂಬೆ ವಾಗುರ್ದ ಗುತ್ತದ ಬಾರಗೆಂಬೆ ನಾನು ಪುತ್ತೂರುವುದು ಪುದೇಜದನ ಸಾನರ್ಬೋದು ಚಲನಜತ್ತೆನ ಬೊಂಬೆ ಕರ್ತ ಬೊಲ್ಲ ಬಡ್ಡೆದನ ಸಿಂಗದ ಸಿಂಗದ ಮೇಲೂ ಸಿಂಗದ ಸಿಂಗ ಜತ್ತೆನ ಕುದುರೆ ಮೇಲೆ ಸಾವರಿ ಮಾಡ್ದೇನ ಆಣದ ಮೇಲೆ ಅಂಬಾರಿ ಬಾರ್ದೇನ ಹಡಪೆಗೆ ಬಿತ್ತೆ ಕೆ ತಡಪೆಗೆ ಬಿತ್ತೆ ಕೆಂಚಿ ಮಿಸದೆ ಬೊಲೋಲಿ ಕುಲ್ದೆ ನಂಡು ಮುಕ್ಕುದೆ ಉರ್ಕೆ ಮಂಡದೆ ಪೂರ ಪಾನಸ ಮಾಡ್ತಿರ್ಲಿ ಬುದ್ಧಂತ ಕಬಿಗಟ್ಟಿಯರು. ಕಬಿಗಟ್ಟಿ ಮೀ ಮೆಗ್ಗಿ ಕೆಬಿ ಕೊಂಡ ಕೊರ್ದು ತಾರಿ ಕೆಬಿ ಗೊರ್ಪೆ ಬುದ್ಧಿವಂತನ ಸ್ವರ ಕಟ್ಟದ ಕೆಲಪುಲ ಪೂಂಜಲಕ್ಕೆ ಕೇನುಡು ಅಣ್ಣನ ಸ್ವರ ಕಿನ್ನೆ ಕಿನ್ನೆ ಕೇನುಡು ದನ ಗರ್ಸನೆ ಬತ್ತನೆ ಕಂಬಳದ ಕೊನಿಟ್ಟು ನೋಡಿ ಪಾರ್ದು ಬತ್ತಿ ಪಾರ್ದು ಬತ್ತುನಾಗ ಅಣ್ಣ ಇಜ್ಜಿ ಅಣ್ಣ ಇಜ್ಜಿ ಯಾರ ಜಬರಿಕೆಗೆ ಹೋಪಿ ಸಮ್ಮರಡೆ ಕೇನ್ಬಿ ಚೆನ್ನೈ ಅಪ್ಪಾಗ ಅಣ್ಣೆ ಓಡಿ ಹೋತು ಆಯ್ ಪೂತಿನ ಬಗ್ಗೆ ಇಂಚೆಂಚ ಆವೊಂದುಂಡು ಅಲ್ಪ ಯಾನ ಪೂದು ಬತ್ತೆ ಹಿಂಗೆ ತಡೀಚಿ ಅಂದ್ರೆ ತಮ್ಮಲೆ ಮನ್ಪೇರು ಇದು ಯಾನ ಬರ್ಪಂದು ಇಂಬೆ ಗೆಂದ ಗಿಡಿತ ಊರು ಆಯಿ ಲೆಕ್ಕನೆ ರಾವೊಂದು ಬತ್ತಿ ಅಣ್ಣಾಜ ಬತ್ತಿ ಬತ್ ಇಲ್ಲಿಗೆ ಬತ್ತದು ಕೇನ್ ಬೆ ದಾನೆ ನಾನು ದಾದ ಮಗ ನಮ್ಮನ ಭೂಮಿ ಬುಲೆ ಭಾಗ್ಯನ್ ಬಲ್ಲಾಲ್ ಕೊಡ್ತಾನೆ ಬುಲ ಭಾಗ್ಯನ್ ತೂಲ ಆರು ಮಾತನ ಅಂಜೈನ್ ತೂಲ ಅಪ್ಪನ ಬುದ್ಧಿ ಅಂತ ಓಲು ಬೋದು ಕುಳಿದಿರ ಅಣ್ಣ ಅಂತ ಕೇನ್ ಬೆ ಅಪ್ಪಗ ಪದ್ಮ ಕಟ್ಟಡಿ ಗೆಂದ ಸಾರದ ಕಟ್ಟಡಿ ಓರು ಹೋಯ್ತು ಅಪ್ಪನ ಅದು ಕುಳಿದಿರು ಬುದ್ಧಿ ಅಂತೇನು ಅಪ್ಪಗ ಮಕ್ಕಳು ಇಂಬೇ ಪೋ ಚೆನ್ನೈನೇ ಪೋಪು ನಾಡೆ ಕೈತಡಿ ಕೋಟಿ ಪೋಪುಚಿ ಚೆನ್ನೈನೇ ಪೋಪು ಪೋದು ಪಡ್ಡಾಯದ ಹೋದ ಸೊಲ್ಮೆ ತಂದನಾಗ ಮೂಡಾಯ ತಿರ್ಗಿಬೀರು ಮೂಡಾಯದ ಸೊಲ್ಮೆ ತಂದನಾಗ ತೆನಕಾಯಿ ಮುಕ್ಕುಡಿರು ತೆನಕಾಯದ ಸೊಲ್ಮೆ ಬಡಕಾಯಿ ಮುಕ್ಕುಡಿರು ಬಡಕಾಯದ ಬೋದು ಮಂದಿ ಮುದ್ಯಂತ ಈರು ಒಂಜಿ ಸೊಲ್ಮೆ ಸಂದಾಯಂಕುಲು ಮಿತ್ತಿತ್ತಿ ಸೂರ್ಯನಾರಾಯಣ ದೇವರಿಗೆ ಪಾರು ಮಗ್ತೊಂಜಿ ಸೊಲ್ಮೆ ತಂದ ಈ ತುಂಬುದಿ ಭೂಮಿ ಭೂಮಿ ಅಪ್ಪಗಿಪ್ಪಾಡು ಮಗ್ತೊಂಜಿ ಸೊಲ್ಮೆ ತಂದ ಈರ್ನ ಬೂಡುಗಿಪ್ಪಾಡು ಬೊಕ್ಕೊಂಜಿ ಮಗ್ತೊಂಜಿ ಪಿರೊಂಜಿ ಸೊಲ್ಮೆ ತಂದ ನಾಲ್ನೇ ಸೊಲ್ಮೆ ತಂದ ಐತಿ ಸೂಟು ಬುರ್ನ ಪತ್ತರ ಬೇಡ ನೀರು ಬಿಡ ಕಂತಾರ ಬಿಡ ಪದ್ಮಕಟ್ಟೆ ಕಾರ್ದಿ ಓಡ ಬುದ್ಧಿ ಅಂತ ಜಪ್ಪಾರ ಅಂದ್ಗೆಂಡಿ ಬೇರೆ ಪದ್ಮಕಟ್ಟೆ ಲಕ್ಕೂತು ಸೆನ್ಕಾಯಿ ಬಡಕಾಯಿ ಮೂಡೆ ಬಡ ನಾಲ್ಕು ಕೋಡಿ ತೂಪೇರಿ ತೂದಾಪನೆ ದಬಕ್ಕಲಾಗ್ಬೇರು ಕಚ್ಚಾ ಬರ್ತಾರೆ ದಬಕ್ಕಲಾಗ್ಬೇರು ಕಟಮಣಿಯ ನಡು ಕಟಮಣಿಯ ಪಾರು ಬರ್ಪೇರು ಆ ತೋಟ ಮೆಗ್ಗೆ ಬೇನೆ ಅಣ್ಣ ಅಣ್ಣ ಅಡ್ಡೋಗ ಬಲ ಬುದ್ಧಿ ಅಂತ ಹಲಿಪೊಲ ಅನ್ಪಿ ಹಲಿಪೊಲ ಅಂದ ಅಡ್ಡೋಗ ಬಣ್ಣಗ ಮೇರೆ ಅಡ್ಡ ಬಲ್ತೆ ಕಂಬಳದ ಕಂಡೋಡೆ ಅಡ್ಡ ಬಲ್ಪನ ಪೂಂಕರದ ಕುತ್ತಿನ ಕಂಕನಿ ಬೂರಿ ಏರಿ ಮೇರು ಅಡೆಗೆ ಹೋದು ಮೆಗ್ಗೆ ಬೋದು ತರೆ ಜೊಟ್ಟರು ಪತ್ತು ಮರಂಕನ ಬರೆದು ಬುದ್ಧಿ ಅಂತ ತಿಗಲೆ ಸುರುಡಿಗೆ ಎಡ್ಬಿ ಕೋಟೆ ನಿನ್ನ ಬೇಕಾಗಿ ಬಾಸ ಬನ್ಲ ಬಾಸ ಬನ್ಲ ಎನ್ನ ಜೋದೆತ್ತ ಕೋಟಿ ಅಂತ ಅನ್ಪೇರು ಐನ್ ಪೂರ ಸಂದಬಿ ಪಂತನ ಏಪ ಕಂಡದ ಬನ್ನಿ ನೀರು ಕಟ್ಟನಗಂಡತಿ ಐನ್ ಪೂರಾ ಪಣ ಸಂದಬಿ ಸಂದಬಿ ಆ ತೋರ್ತೇನೆ ಸೈತ್ಯನ ಕೋಟಿಯನ್ನು ಐಕೆ ಮೆಗ್ಗಿ ಲೆಪ್ಪೆ ಫಲಾಯನ ಅಣ್ಣ ಎನ್ನ ಪೊರ್ಲು ತುಪ್ಪನ ಬುದ್ಧಂತನ ಪೊರ್ಲು ತುಪ್ಪನ ನಮ್ಮನ್ನ ಅಪ್ಪೆನು ಕೆರ್ಪಾಯಿಂಚನ ಬುದ್ಧಂತಿ ಒಂದು ರೂಪೋಡು ಅಪ್ಪಗ ನಮ್ಮನು ಈತ ಮಾತ ಮಲ್ತದು ಎನ್ನ ಪೊರ್ಲು ತುಪ್ಪನ ಬುದ್ಧಂತನ ಪೊರ್ಲು ತುಪ್ಪನ ಬಲ ಬಲತನಕ್ಕೆ ಜೀವನ ಇಟ್ಕೊಂಡು ಬುದ್ಧಂತ ನಾನು ಆಯ್ಕೆ ಆಯ್ಕೆ ಕೋಟಿ ಬತ್ತು ಬಲತ ಮೇಲೆ ಸೂ ಎಪ್ಪೆ ಅರ ಜೀವ ಪೋಪು ಬುದ್ಧಿ ಅಂತ ನಾವುಲ ಅಲಿಪೇರು ಇಂಚಿನ ಕ್ರಮ ಅಣ್ಣ ಈ ಬೈದೇರ್ಲಿನ ಕತೆ ಕತೆ ಇಂಚ ಪೋನಗ ಐದು ಬೊಕ್ಕ ಉನೇನ್ ತೂದು ಅರಸುಲು ಆಕಲಿಗೆ ಕೋಪ ಮಲ್ಪೇರು ಅತ್ತೆ ಐದೊಕ ಬೂಡು ಜತ್ತೆ ಪೋಪೇರು ಕಡುಬಾಡುವೇರು ಇಂಚಿತ್ತಿನ ಪೂರ ಭಾರಿ ಪೊರ್ಲುದ ಕತೆ ಬೈದಿರ್ಲೇನ ಇತ್ತೆ ಮೂಲೊಂಜಿ ಕೆಲವು ಜನಂತ ಪ್ರಶ್ನೆ ಉಂಟು ಒಂಜಿ ಆ ಪ್ರಶ್ನೆಗಳಿಗೆ ನಮ್ಮ ಉತ್ತರ ಪನ್ಕ ನಮಕಿತ್ತೆ ಈ ಮೀಸೆದ ಕಟ್ಟಿತ್ತೆ ಎಡ್ಮೂರ ಕಟ್ಲೆಡು ಬಾಕಿ ಕಡೆ ಬಣ್ಣ ಮೀಸೆ ಕಟ್ಟದ ಗರಡಿ ಜಪ್ಪೇರು ಎಡ್ಮೂರ ಕಟ್ಲೆಡು ಮೀಸೆ ಕಟ್ಟಂದ ಗರಡಿ ಜಪ್ಪೇರು ದಾದ ಅಂತ ಪಂಡ ಹಾಕ್ಲಿ ಅಲ್ದು ಬುದ್ಧಿ ಅಂತ ಕೇರ್ದಾಕ್ಲಿ ಬರ್ಪಾರ್ದೆ ಜೋಕುಲಾಟಿಗೇರು ಬತ್ತದಾಕಲಿ ಪನ್ಪಣೆಗೆಂದಿರಿ ನಿಕ ನಾ ಪಳಿನ ಒಂಜಿ ಗೊತ್ತುಂಡು ಮಗ ದುಮ್ಮದ ರೆದ್ದಿ ನಮಗೆ ಕೊರ್ತುಂಡು ಗರ್ಗಲ್ಲ ಕೊಟ್ಟೆ ಏಳು ಕೊರ್ತುನ ಕೊರ್ತುನ ಅನ್ಪೇರು ಪಾಪ ನಮ್ಮ ಸಾದಿ ಪತ್ತೊಂದು ಪೋಯನ ನಾಡೊಂದು ಪೋಯನ ಮೊಕ್ಕಲು ಮಿಗ್ಗಿ ಬೇರೆ ಅಲ್ಲಿ ಬರ್ಪೇರು ಬತ್ತದಾದಪ್ಪನೆ ದಿಂಡು ಸಂಕಟ ಪಾಡಬೇರು ಬಲ್ಲಾಲ್ Chandugudi ಎಣ್ಮೂರ ಬೂಡುದ ಬುದ್ಧಿ ಅಂತ ಮತ್ತೆ ಪಾಡ್ದು ಐಟ್ ಬಿರ್ಮೇರಿನ ಮಕ್ಕಳು ಸುಗಿಪೇರು ಸುಗಿಪೇರು ಆ ಗೋಡೆ ಉಡಿಯೋದು ಬರ್ಕೊಂಡು ನನ ಪೂಯಿ ಮಗ ನಮ್ಮ ಪರ್ಮಾಲೆಗೆ ಚಾವಡಿಗೆ ಬಡತಾರ ಬಲ್ಲಿ ನಮ್ಮ ಎರಿಬಾರ್ದು ಪೊಯ್ನಕ್ಲೆ ಬಂಜಬಾರ್ದು ಚಾವಡಿ ಚಾವಡಿ ಪೊಗ್ಗರ ಬಲ್ಲಿ ನಮ್ಮ ನಾಡೊಂದು ಪೊಯ್ ಮಕ್ಕಳು ನಾಡೊಂದು ಬರ್ಪೇರು ನಾಡೊಂದು ಮನ್ನಾಗ ಪಂಜಾಗ ಮನ್ನಾಗ ಪಂಜಾದ ಪದೋಡು ಗಲಾಟೆ ಆಪುಂಡು ಪಂಚಲಿಂಗೇಶ್ವರ ದೇವಸ್ಥಾನದ ಒಂದಿಟ್ಟು ಗಲಾಟೆ ಆಪುಂಡು ಅಪಗ ಮುಗುಳು ಕ್ಯಾಮೆರಾ ಬಲ್ಲಾಲಿ ಬೊಕ್ಕ ಸುಮಾರು ಮತ್ತೆ ಬಲ್ಲಾಲ್ ನಾಕ ಮತ್ತ ಇಪ್ಪೇರು ಚಂದುಗುಡಿ ಎಣ್ಬೂರ ಬಲ್ಲಾಲ್ ಮತ್ತ ಅವಾಗ ಎಣ್ಬೂರ ಬಲ್ಲಾಲ್ ಕನ್ನಡ ಕನ್ನಡ ಆ ಸೂತೊಂದು ಬರ್ತೀರಿ ಆ ಸೋಪುನ ಪಾಲ ಮುಕ್ಕು ಓಡಿ ಒಲ್ತು ಓಡಿಗಳು ಉಲ್ಲೇರು ಅವಾಗ ನಮ್ಮ ಸೋಪಾರ ಬಿಟ್ರ ಬಲ್ಲಿ ಎಣ್ಬೂರ ಬಲ್ಲಾಲ್ನ ಪಾಲಿಗೆ ಒದ್ದು ದಂಡನ ಸಾಲಿಪಲ ಮೆಗ್ಗ ಅನ್ನೋ ಅನ್ಪೇರು ಅಲ್ಪ ದಂಡಗೆ ಆರ್ನ ಐದು ದಂಡನ ಗೆಲ್ಪೇರು ಗೆಲ್ಪೇರು ಅವಾಗ ಬಲ್ಲಾಲ ಪನ್ಪೇರು ಎಣ್ಬೂರ ಬಲ್ಲಾಲಿ ನೀಕು ಒಲ್ತು ಬತ್ತ ನಕ್ಕಲಪ್ಪ ಓಡಿ ಓಪನ್ ಆಗಲಂದು ಆಟ ಸತ್ಯ ಮನ್ಪೇರು ದಲಕಲದ ಕಬಟ ಏನು ಜೀರಿ ಸತ್ಯೋಡೆ ಪೂರ ಪಣದು ಓದ್ತೀರಿ ಆತ ಬರ್ತು ಇಂಚಂಚ ಆತ ಅಪ್ಪ ನಿಕ್ಲಿ ಎಡ್ಮೂರುಗು ಬತ್ತಾರ ಎಡ್ಮೂರು ನಿಕ್ಲಿ ಬೇತದಾಲ ಕೋರ್ಪಂಚನ ಮರ್ಯಾದೆ ಇಜ್ಜಾನೆ ಒಂಜಿ ಗಂಟೆ ಪೇರು ಕೊರ್ಪೆ ಮಗ ಬಾರಿಲ್ಲ ಅನ್ಪೇರು ಆರ್ನ ಬೇರಿ ಬತ್ತು ಎಡ್ಮೂರು ಪೋಯಿ ಎಡ್ಮೂರು ಎಡ್ಮೂರುಗು ಪೋದು ಪೇರು ಕೊರಿಯರು ಪೇರು ಪರಿಯರು ಪೇರು ಪರ್ದು ನಿಕ್ಲಿ ಬೆನ್ನಿಡು ಬತ್ತನ ಲಡಾಯ ಆತ ಯಾ ನಿಕ್ಲಿ ಭೂಮಿ ಕೊರ್ಪೆ ಭೂಮಿ ಕೊರ್ಪೆ ಅಂದ್ರೆ ಎಡ್ಮೂರು ಬತ್ತಾಕುಲು ನೆಲೆ ನೆಲೆ ಹಾಕಿ ಅಂಚ ಎಡ್ಮೂರು ಬತ್ತದಾಕಲೆ ಅಲ್ಪ ಭೂಮಿ ಕೊರ್ಪೇರಾಗಲಿ ಭೂಮಿ ಕೊರ್ತನಾಗ ಕೂಡ ಓಲಗಡ ಬೇರೆ ದಯಪಂಡ ಕೋಟಿ ಚೆನ್ನಾಗಿ ಎಣ್ಮೂರ ಬಲ್ಲಾಲು ಆಶ್ರಯ ಕೊಡ್ತೀರಿ ಎಂದು ಅಂದ ಅಂದ ಅವು ನ್ಯಾಯ ಸರಿಯಾ ಅನ್ಕೇನು ಬೇರೆ ಮಂತ ಮುಲ್ತು ಬೂಡುಡ್ದು ಎತ್ತು ಪೋಯಿನಕ್ಲೆಗ್ ಅವುಲು ಆಶ್ರಯ ಆಶ್ರಯ ಕೊರ್ತೀರಿ ಸರಿಯಾ ಅಂದ ಅರಸು ಅರಸು ಪಟ್ಟದವುಳ ಇದೊಂಜಿ ನ್ಯಾಯ ನ್ಯಾಯ ಬರ್ಪುಂಡು ಆತ ಪುರ್ತುಗ ಅವು ಪೂರ ಸೇರ್ ಬೇರೆ ಎಣ್ಬೂರುಡು ಸೇರ್ದಾದ ಪುಣ್ಯ ಪುರ್ತುಡು ಪೂರ ಪಂಚಾಯತಿಗೆ ಅಂತ అనగా ಚಂದುಗುಡಿಗೆ ಬುಡ್ಪಿಂಚಿನ ಬಾಣ ಅಡ್ಡ ಪೊನಗ ಕೋಟಿನ ದಿಗಲೆ ಊರುಂಡು ಕೋಟಿನ ದಿಗಲೆ ಊರುಂಡು ಅಡೆಗೆ ಕೈ ಬತ್ತಂದು ಮರಂಕನೆ ಊರ್ದು ಬಲ್ಲಾಲ ಕೈತರ ಜಕ್ಕಿಯಲ್ಲಡೆ ಪೋದು ಬಲ್ಲಾಲೆ ಎಲ್ಲಿ ಕೊಂಡು ಮಲ್ಲ ಮಾಡ್ತಾರೆ ಕಿಂಕಿನ ಬಿರಿಯಲಿಗೆ ಬುಲ್ದಾರ್ವ ಸುತ್ತದ ಪೇರು ಕೊರ್ತಾರೆ ಇನಿ ಎಡ್ಮೂರು ಆಶ್ರಯ ಕೊರಿಯರು ಪಣಪಣ ಸಾಯಿಗೆ ದೂರ ದೂರ ಜನ ಬತ್ತಂಡು ದೂರ ದೂರ ಜನ ಬಣ್ಣಾಗ ಇರು ಪಗಾರಿ ಬುಡಿಯಾರು ಅವು ಏರಾಗ ಬೇತೆ ಬಿಡ್ತಾನ ಪಗಾರಿ ಎಂకే ಬತ್ತು ಬಿಡು ದಾಯಪಂಡ ಎಂಕ ಸೈತಂಡ ಸ್ವರ್ಗೊಂಡು ಈರು ಸಾಂಕಿನ ಬಾಲೆನ ಜೋಕುಲೆಂಕುಲು ಈರ್ನ ಪಗರಡೆ ಎಂಕ್ ಸ್ವರ್ಗ ಸೈತ ಅತನ ಸ್ವರ್ಗ ಹೆಜ್ಜೆ ಬಲ್ಲಾಟ್ರೆ ಕೋಟಿ ಪಂಪಿ ಕೋಟಿ ಪಂಡ ದನಕ ಮಿಗ್ಗೆ ಬರ್ಪಿ ಆಯಲ ಬೇತ ಕಡೆಗೆ ಹೋದ ಮೂರ್ತಕ ದನ ಹೋದ ಗೊಬ್ಬರ ಪೂಪಣತ್ವ ಅದು ಆಯ್ತು ಆ ಪುಟ್ಟುನಗ ಎಂಗಳಿಗೆ ಒಂಜಿ ಆಮೆ ಸೈನಕ ರಡ್ಡು ಸಾವಾರ ಬಲ್ಲಿ ಎಂಗಳಿಗೆ ಆ ಪಂಡದು ಅವಳೊಂಜಿ ಉಳ್ಳಾಕಲೊಂಜಿ ನಡೆಟೊಂಜಿ ದಂಬೆಕಲ್ಲುಂಡು ದಂಬೆಕಲ್ಲು ಅಡೆಗೆ ಪಾರೊಂದು ಪೋದು ದಂಬೆಕಲ್ಲು ತರತಾಂಟ ಅತ್ತಂಡ ಅವಳು ಕೊಡಿಯೇರೊಂದಿತ್ತು ಉಲ್ಲಾಕಲ ನಡೆಟ್ಟು ಕೊಡಿಯೇರೊಂದಿತ್ತು ದಂಬೆಕಲ್ಗೆ ತರೆ ತಾಂಟ ಅದು ಬತ್ತದು ಮೇನ ಫಲಾಯನ ಪುನತ್ತ ಮೇಲೆ ಊರ್ನಾಗ ಅక్కడ ಜೋ ಉಟ್ಪುನ ಪುರ್ತುರು ಪನ್ಪೇರು ಅವಾಗ ಎಂಕುಲು ಜೋಕುಲಾಟಿಕೆ ತಕ್ಕಲು ಬಲ್ಲಾಲೆ ಎಂಕುಲು ಕಾಯ ಬುಡ್ದು ಮಾಯಗು ಸೇರುವ ಎಂಕ್ಲಿಗೆ ಅಜಿಪತ್ತಾಜಿ ಗರುಡಿ ಮುಪ್ಪತ್ತಮೂಜಿ ತಾವು ನಿರ್ಮಲಾ ಮಲ್ಪುಲೆ ಆ ಬುರ್ತುಡು ಎಂಗ್ಲಿಗೆ ತಲೆಗೆ ಚಪ್ಪರ ಮಧ್ಯೆ ಇದ್ದು ಎಂಕ್ಲಿಗೆ ಮೀಸೆ ಕಟ್ಟಾದು ಎಂಕ್ಲ ವೈಭವದ ಸೇವೆಯನ್ನು ದೇಶದ ಭಕ್ತರೇ ತೋಜಿಪಾಲೆ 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 ಅವಾಗ ಎಂಕ್ಲಿ ವರ್ಷ ಕಾಲದ ಕಟ್ಟಿಡಿ ತೆನಕಾ ರಾಜ್ಯದ ಕಟ್ಟಿ ಎಂಕ್ಲಿಗೆ ಬಡಕ ರಾಜ್ಯದ ಹುಟ್ಟು ಪತ್ತು ಬಂಕುಲು ಆ ಪಂಡದ ಮುಕ್ಕುಲು ಕಾಯ ಬುಡ್ದು ಕಾಯ ಬುಡ್ದು ಮಾಯకు ಸೇರ್ಬೇಕು ಜೋಗ ಬುಡ್ದು ಮಾಯಾಪೇರು ಮಾಯಾಪೇರು ಮಾಯಾಪಂಚನ ಪುರ್ತುಡು ಈ ಕುಜುಂಬ ಕಾಂಜ ಮರಳಿರುತ್ತೆ ಕುಜುಂಬ ಕುಜುಂಬ ಕಾಂಜ ಕುಜುಂಬ ಕಾಂಜ ಬಂಡ ಐಟಮ್ ಸಂಜೆ ಬೇತೊಂಡು ಏಕನಾಟಕದ ಗುತ್ತು ಜರಂಗಲ ಮರಂಗಲ ಗುತ್ತು ಆ ಗುತ್ತದ ಗಡಿ ನೋಡಿ ನಿಕ್ಕೆ ತಿಕ್ಕನ ಮಗನ ಅಪ್ಪ ಪನ್ಪುಂಡು ಮಾಣಿಕ ಕಾಂಜವೇದಿ ಎಂಕ್ ಪತ್ತೋಡೆ ಬಂದು ಪೋಪಿ ಅವಳು ಪೋದು ಕಂಡ ಸಾಗೋಲಿ ಮಲ್ಪನಾಗ ಅವಳು ಬಾಜ್ಯಲಾಪನಕ್ಕೆ ನೀರು ಬರ ಪೋಪಿ ನೀರು ಬರ ಪೋನ ಮಿತ್ತ ತಡ್ಡೆ ಕೊಲ್ಪುಂಡು ತೀರ್ಥದ ತಡ್ಡೆ ದಂಟು ಕಂಕಣಿ ಕಬ್ಬೆಪ್ಪ ಬೂರ್ಬಿ ಕೈಬೂಡು ಕೈಲಾಸ ಜೋಬೂಡು ವೈಕುಂಠ ಮಣ್ಣಾಪಾಸ ಬರ್ತವಿ ಕಾಂಜ ಕುಜುಮೆ ಕಾಂಜ ಕಾಂಜವ ಕುಜುಮೆ ಕಾಂಜ ಕುಜುಮೆ ಅವಾಗ ఆయన పొత్తార కొనిపేరు కాటూరు దిప్పేరు ಕಾಟೂರು ದೀನಾಗ ಸೂಗೊರ್ನಾಗ ಕಾರ ತರದಿರ್ತಲ ಕಾರದ ಸೂಗೊರ್ನಾಗ ನಡುಗೊರ್ನ ಬಣ್ಣಾಗ ಕಾಟೂರು ಲಾಗಿಬಿ ಲಾಗಿವೆ ಲಾಗಿ ಅಬ್ಬರ ಸೈತ್ಯ ಪೋತಿ ಕಾಂಜನ್ ಎನ್ನಲೆ ಎನ್ನಡೆ ಜುವವಿತ್ತಿ ಕಾಂಜನ್ ಎನ್ನಲೆ ತೆನಕ ರಾಜ್ಯದ ಕಟ್ಟಕ್ಕೆ ಬಡಕ ರಾಜ್ಯದ ಹುಟ್ಟಾಗಲಿ ಕೋಟಿ ಚೆನ್ನೆ ಬೆರಿಬಾರ್ದು ಓಂದುಲ್ಲೇರಿ ಏನು ಅಕಲ ಸೆರಗಿಡ ಸೇರ್ ಬಂಡದು ಅಕಲ ಬೆರಿ ಒಂದು ಸಂದಿಡುಂಡು ಸಂದಿಡುಂಡು ಅಂಚ ಬತ್ತನ ನೆಂಗಳು ಬುಡ್ಪುಜಿ ಬಲ ಅಂದ್ ಬಂಡದು ಇರುವೇರಿಗೆ ಮುಜ್ಜನಾಕ ಬಂಡದು ಮುಕ್ಕಳು ಎರುಂಬುರುದು ಪೋನಾಗ ಬಡಕಾಯ ರಾಜ ಬತ್ತನಾಗ ಕುಜುಂಬ ಕಾಂಜವನ ಆರ್ಯ ಕಡೆ ಬಂಡೇರೆ ನನಿಕ ಪಾತ್ರೆ ಅವು ಇಂಬೇರೆ ನನಿಕೆ ಇಂಚಾಪನೆ ನನ್ಕ ನನ್ಕೆ ಆಪುಜಿ ಪಂಡ ಅಕಲಿ ಗಿರಿತ್ತೊನ್ನಲ್ಪ ನನಿಕ ಲೆಕ್ಕ ದೆತ್ತೊಣ ಲೆಕ್ಕ ಲೆಕ್ಕ ಸಂಬಂಧ ಅಂಚಂದು ಇತ್ತೊಂಜಿ ತಗೆ ಲೆಕ್ಕ ತಂಗಡಿ ಲೆಕ್ಕ ಅಂತ ಪಂಡಿನಲ್ಕ ನನಿಕ ಲೆಕ್ಕ ಇತ್ತೆಕಡೆ ಆರು ಸುರು ಪಾತೆರ ಬನ್ನಗ ನನಿಕ ಪಾತ್ರಿ ಇಂದ ಬಂಡಿರ ನನಿಕೆ ಅಂದ ಎಂಚ ಬರ್ಪುಂಡು ಪನ್ಪನ ಮೂಲು ಎಕಡ ಅಕೇರಿಗೆ ಒಂಜಿ ಪಗರಿ ಬುಡ್ನವು ಇತ್ತೆ ಪಗರಿ ಬುಡ್ನವು ಇರು ಏರೆ ಏರೆಗಂದು ಬುಡ್ಪನಿ ಅರಸಲು ಅರಸಲು ಬುಡ್ಪನ ಚಂದುಗಿಡಿಗೆ ಬುಡ್ಪನ ಮಲ್ಲ ಚಂದುಗಿಡಿ ನಿಂಬೆ ಕೆರ್ಪೇರಿಗೆ ಎತ್ತ ದುರುವೆ ಸುರುವೆ ಕೆರ್ದಿಪ್ಪೆತ್ತ G G G G ಹಾ ಹಾ ಚಂದುಗಿಡಿ ಕೆರ್ಪಿಜಿ. ಕೆರ್ಪುನ ಬುದ್ಧಿ ಅಂತ ಜನ ಮಾತ್ರ ಬುದ್ಧಿವಂತನ ಮಾತ್ರ ಕೆರ್ಪು. ಬುದ್ಧಿಯಂತನ ಮಾತ್ರ ಕೆರ್ಪನೆ ಬುದ್ಧಿವಂತನ ಮಾತ್ರ. ಚಂದುಗಿಡಿನ ಕೋಟಿ ಕೆರ್ಪನ ಕೆರ್ಪನತ್ತೆ. ಚಂದುಗಿಡಿಗೆ ಚಂದುಗಿಡಿ ಸೈಪು ಜಪ ಸೈಪಿಜಿ. ಹಾ ಚಂದುಗಿಡಿ ಬುದ್ಧಿವಂತನ ಕೆರ್ಪುನ ಚಂದುಗಿಡಿನ ಕೆರ್ಪುನ ಆ ಪಂಡ ಕೆಲವು ಕತೆಕಲಿಡಿತ್ತೆ ನಾಟಕಲಿಡ ಪೂರ ಚಂದುಗಿಡಿನ ಮುರಣಿ ಯಾನ್ಲ ಒಂಜಿ ಕೋಟಿ ಚೆನ್ನಯ ಬಾರ್ದೆ ಆ ಯಾನು ಯಾನ್ ಒಂಜಿ ಕೋಟಿನ ಪಾತ್ರ ಮಣ್ತದಿತ್ತೆ ಐಟ್ ಚಂದುಗಿಡಿನ ಬುದ್ಧಿಯಂತನ ಕೆರ್ದ ಇವುಕ ಚಂದುಗಿಡಿ ಕತ್ತಲೆ ಕೋನೆಡ್ ಪಾಡ್ಪವನು ಚಂದುಗಿಡಿ ಅತ್ತೆ ನನ್ನ ಬೇರಿ ಬತ್ತನ ಕೆಲ ಆಟೋಡು ತೂತೇನೆ ಬೇರಿ ಬತ್ತ ಕೇರ್ಪುನ ಅಂದ ಅಂದ್ ಚಂದುಗಿಡಿ ಸಂಗಿಡ ಬರ್ಪುಜಿ ಆ ಕೆರ್ಪುನೆ ಬೇರಿ ಬತ್ತದ ಕೆರ್ಪುನಿಂದ ಆಟೋಡು ಕೆರ್ಪುನೆ ಉಂಡು ಬೊಕ್ಕ ನಾಟಕೊಡ್ಲ ಅವೇನೆ ಉಂಡು ಇಂಕೊಂದು ಆಶ್ಚರ್ಯ ಉಂಡು ಇತ್ತೆ ಅಪಂಡ ಸಂದಿಡು ಬರ್ಪುಜಿ ಬರ್ಪುಜಿ. ಸಂದಿಡು ಚಂದುಗುಡಿಗೆ ಬುಡ್ನಂಕೆತ್ತನ ಪಗರಿ ಪಗರಿ. ತತ್ತದ ಕೋಟಿಗೆ ಬುಡ್ನಿ ಉದ್ದೇಶಪೂರ್ವಕವಾದ ಅರಸುಲಾಯಿಗೆ ಬುಡ್ತನ ಎಡ್ಡೆಂಡು ಕತೆ ದಾಯಕೆಂಡ ನೆಟ್ ರಡ್ಡು ಪ್ರಯೋಜನ ಉಂಡು ಒಂಜಿನೆ ನುಪ್ಪು ಕೊರಿನಂಚಿತ್ತಿನ ಪಂಡ ಪೇರು ಪರಪಾಯಿನ ತಾಂಕನಂದ ಅರಸುಲು ಕೆರಿಯರ್ ಪಣಪನಂಚಿತ್ತನ ಉದ್ದೇಶಪೂರ್ವಕವಾದ ಕೆರಿಯರ್ ಪಣಪನ ಅಪವಾದಲ ಜಾರಂಡ್ ಅಪವಾದಲ ನೆಟ್ಟು ಜಾರಂಡ್ ರಡ್ಡನೇದಾದ ಮೂಲು ದಾದಕೆಂಡ ಒಂಜಿ ಜಾತಿ ಜಾತಿದ ನಡುಟು ಒಂಜಿ ವೈಮನಸ್ಸು ಪುಟ್ಟು ನಾವೆಲ್ಲ ಇರ್ನ ಈ ಸಂಧಿದ ಕತೆಟ್ ಇಜ್ಜಿ ಬಂಡದ ಒಂಜಿ ಬೊಳುಪು ತಟ್ಪಾಯಲೆ ಕಾಂಡ್ ಅಂಚ ಅಪಗ ಎಂಕ್ಲೆಗ್ ಅಜಿಪತ್ತ ಅಜಿಗರಡಿ ಮುಪ್ಪತ್ತ ಮುಪ್ಪತ್ತ ಮೂಜಿ ತಾವು ಇಂಕುಲು ಬಡಕಾಯಿ ರಾಜ್ಯಗು ಪತ್ರ ಪೋನಗ ಮೊಕ್ಕಲು ಎಣ್ಮೂರ ಕಟ್ಲೇಡಿ ಎಂಕ್ಲೆಗ್ ಎಲ್ಲಿ ಪೋದು ಮಲ್ಲೆ ಒಂದು ಮನ್ನಗ ತರಕ್ಕೆ ಚಪ್ಪರಂಬು ದೀದು ನೇಮಾನೇರಿ ಕೂರ್ಲಿ ಬಡಕ ರಾಜ್ಯೋಡು ಅತ್ ತೆನ್ಕಾಯಿ ರಾಜ್ಯ ತೆನ್ಕಾಯಿ ರಾಜ್ಯೋಡು ತರಕ್ಕೆ ಚಪ್ಪರಂಬ ದೀದು ಉತ್ತು ಊರ್ಸ್ರೆ ಮಲ್ಪಾದು ಎಂಕ್ಲೆ ನೇಮನೇರಿ ಕೂರ್ಲಿ ಕೋಟಿ ಚೆನ್ನೆ ಬೈದಿರು ಮನ ಪಾಲೆ ಪಣ ಪಾಲೆ ಮಾಡೋದು ಮೊಕ್ಕಲು ಜೋಬುಣ್ಣ ಅಂತೀರಿ ಪಾತೆರ ಬಲ್ಲಲ್ರು ಆ ಬಲ್ಲಾಳ್ರು ಬಲ್ಲಾಳ್ರ ಪಂತನ ಅವೇ ಪಾತ್ರ ಎಣಂಬೂರ ಬಲ್ಲಾಳ ನಡಪಾದ ಕೊರ್ಪೇರು ನಡಪಾದ ಕೊರ್ಪೇರು ಎಡುಂಬೂರು ನಡಪಾದ ಕೊರ್ಪೇರು ಅಂಚ ಎಡುಂಬೂರುಡು ಅಕ್ಲು ನೇಮ ಅದು ಪತ್ತದು ಎಲ್ಲಿ ಪ್ರಾಯಡು ಈ ರೂಪಡು ವರ್ಪಣ ಜವಣರ ರೂಪಡು ಎಡಮೂರುಡು ಅವು ಅವು ಬಾಲಪ್ರಾಯದ ಸ್ವರೂಪನು ಎಡಮೂರುಡು ತೊಚ್ಪಾಯರೆ ಅಕಲನದಾಲ ಸಂಧಿದ ಕಟ್ಟುಂಡ ಪಂಡ ಸಂಧಿದ ಕಟ್ಟತ್ತೆ ಅಕ್ಲು ಚಪ್ಪರಂ ದೀಪನ ಒಂದು ಉಂಡತ್ತೆ ಅಪಗ ನೇತ್ರಾವತಿ ಪದ್ನಾಜಿ ಕಟ್ಲೆ ಗರಡಿದ ಉಲಾಯ್ ಪುಗ್ಗುದು ಐತ ಅಲ್ಪ ಸಂಧಿ ಬಂಡದು ಆ ಕಟ್ಲೆಡ್ ಅಲ್ಪ ಸಂಧಿ ಬಂದ ಅಕ್ಲೆ ಒಂಜಿ ಪಾರಿಂದು ಪನ್ಪೇರು ಬಲ್ಲಾಳ್ರು ಪಾರಿ ಪನ್ಪೇರು ಪಾರಿ ಪಂಡ ಅಕ್ಲೆ ಒಂಜಿ ಕಟ್ಟಿ ನೇಮೋಡು ಅಂದಂದು ಪಾರಿ ಬಂಡ ಮಧು ಬಂಡ್ಪನಲ್ಲ ಅಂದ್ ವಶ ಓಡತ್ತೆ ಇದೆ ಕಟ್ಟಿ ನೇಮದ ಇರ್ಬೋದು ಕಾಲಿಬೋದು ಉಂತುದು ಕಾಲ್ ಅತ್ತ ಅವು ಸರಿ ಪಾರಿ ಬಂಡ್ಪುನೆ ವಸಾಯರ್ನೆ ಪಾರಿ ಬಂಡ್ಪುನೆ ಅಂದ ಐಕೋಸ್ಕರ ಪಾರಿ ಬಂಡದ ಐಕ ಅಕ್ಲಿಗೆ ಹೊಸ ಹೊಸ ಆಯ್ತು ಬೇಟಿಗೆ ಕೋಟಿ ಸುರುಕು ಕೋಟಿ ಚಪ್ಪೆ ಅಪಕ್ಕೆ ಜನಕ್ಕಲು ತೂಪುನಕ್ಲೆ ದಾದ ಎಂಕಲು ಬಲ್ಲಾಳ್ರು ಮಾತ್ರ ತೂತನ ಕೋಟಿ ಜನ್ನೇರು ಪಂಪುನ ದಾದ ಅಲ್ಪ ಪೂರ ಅಕ್ಲು ಗೊಬ್ಬಂದಿತ್ತನ ಇತ್ತದ ಕಾಲೋಡು ಏರ್ಲ ತೂತಿಜರು ಜೋಕುಲು ಎಂಚ ಎತ್ತೇರು ಜೋಕುಲ್ನ ಪೊರ್ಲು ಎಂಚ ಪಂದೇರ್ಲ ತೂತಿಪ್ಪಿಜರು ಅಂಚ ಬಂಡದು ಜಾತ್ರೆ ಬಂದು ಮನ್ಪೇರು ಎಡುಂಬೂರ್ದ ಕಟ್ಲೆಡು ಮಲ್ಲ ಜಾತ್ರೆ ಬಂದು ಎಡುಂಬೂರು ಬಾರಿ ಪ್ರಾಮುಖ್ಯವಾಯಿನ ಅಂದು ವಿನಯ ಪ್ರಸಾದ್ ಅರಸುಲು ತೂತೇರು ಬಾಕಿದಕ್ಲು ತೂತು ಜರತ್ ಎಡ್ಮೂರ ಕಟ್ಲೆಡು ಮೀಸೆ ದೀಪುಜೇರು ದಾಯ ಅಂದಿತ್ತೆ ಆ ಜೋಕುಲೆ ಸ್ವರೂಪನ ಅವಲು ತೋಜಿ ಉತ್ತರ ನಮ್ಮ ಇತ್ತೆ ಪಾತೆರ್ನ ಜೋಕುಲಾಟಿಗೆ ಪಾತೆರ ನೆಟ್ಟಾಪಜಿ ಜೋಕುಲೆ ಸ್ವರೂಪನ ಅವಲು ತೋಜ್ಪನ ಜೋಕುಲಾಟಿಗೆ ಎಪ್ಪನಕಲಿಗೆ ಮೀಸೆ ಬರೊಡ್ಡ ದುಂಬು ಆ ಸ್ವರೂಪನು ತೋಜ್ಪವು ಐದು ಕವಲು ಮೀಸೆ ಕಟ್ಟೆರೆ ಉಂಡು ಏಪ ಐದು ಕಾಕಲು ಬಾಕಿ ಮಾರ್ಗ ಅಂಗನವಾಡಿ ಆಗ್ತದೆ ಪೂರ ತೂಪನಾಗ್ಲಿ ತೂದು ಪತ್ತದು ಕೆಂಪಲ ತಮಲೆಕ್ ಹೋದು ಕಾಣಿಗೆ ನೀದು ಬತ್ತದು ಐದು ಬೊಕ್ಕ ಅಂಗ ಬಾಕಿ ಮಾರ ರಂಗಸ್ಥಳಕ್ಕೆ ಜಪ್ಪಾರುಂಡು ಬಾಕಿ ಮಾರುಂಡು ಬಾಕಿ ಮಾರ್ಗ ಅಲ್ಪಾರ್ದು ಬೊಕ್ಕ ಕೂಡಾರ ಪೋದು ಮೀಸೆ ಕಟ್ಟರುಂಡು ಮೀಸೆ ಕಟ್ಟ ಮೀಸೆ ಕಟ್ಟಣ ಎಡ್ಮೂರ ಕಟ್ಲೆಡ್ ಮಾತ್ರ ಇಂಚ ಬಾಕಿಗಡೆ ಸುರು ಗರುಡಿ ಜಪ್ಪುನಗನೆ ಎಡ್ಮೂರ ಕಟ್ಲೆ ಇರ್ನ ತೆನ್ಕಾಯಿ ರಾಜ್ಯದ ಕಟ್ಲೆಗೆ ಬರ್ಪುನ ಬಡಕಾಯಿ ರಾಜ್ಯದ ತೆನ್ಕಾಯಿ ರಾಜ್ಯದ ತೆನ್ಕಾಯಿ ರಾಜ್ಯದ ಕಟ್ಲೆನೆ ನೇತ್ರಾವತಿ ಕಡತಿ ಬೊಕ್ಕ ಇಂಚಿ ಬೇತೇನೆ ಕಟ್ಟು ನೇತ್ರಾವತಿ ಕಡತಿ ಬೊಕ್ಕ ಇಂಚಿ ಬೇತೆ ಒಂದು ಬಡಕ ರಾಜ್ಯಗೂ ಸೇರಿ ಇತ್ತೆ ನಿಖಲ್ನ ತೆನ್ಕಾಯಿ ಬಡಕಾಯಿ ಬರ್ಪನೆ ನೇತ್ರಾವತಿದ ತುದೇತ ಆ ಮರ್ಗಿಲ್ ಈ ಮರ್ಗಿಲ ಆ ಮರ್ಗಿಲ್ ಕಾಸರಗೋಡು ಉಂಟಲ್ಲ ಒಂಜವು ನೇತ್ರಾವತಿ ತುದದ ಆ ಮರ್ಗಿಲ್ ತೆನ್ಕಾಯಿ ಮರ್ಗಿಲ್ ನೇತ್ರಾವತಿ ತುದತೆ ಈ ಮರ್ಗಿಲ್ ಬಡಕ ರಾಜ್ಯ ಮಡಿಕೇರಿ ಬಡಕ ಬಡಕ ರಾಜ್ಯೋಡು ಇರೆಗೆ ಮೀಸೆ ಕಟ್ಟರಿಜ್ಜ ಅಂಚದಾಲಜ್ಜ ತೆಡ್ಮೂರು ಮಾತ್ರ ಮೀಸೆ ಕಟ್ಟರಿಜ್ಜ ಮೀಸೆ ಕಟ್ಟುವೆ ಸುರುಟ ಕಟ್ಟುವೆ ಸುರುಟ್ಟು ಜಪ್ಪುನ ಎಡ್ಮೂರುಡು ಮಾತ್ರ ಗರುಡ ಜಪ್ಪುನಾಗ ಮೀಸೆ ಕಟ್ಟರಿಜ್ಜಿ ಆ ಎಡುಮೂರುಡು ಅಕಲ್ನ ಬಾಲಪ್ರಾಯದ ಒಂಜಿ ಒರುಣು ತೊಚ್ಪೇರೆಗೋಸ್ಕರ ಕಟ್ಟು ಜೇರು ಬಾಕಿ ಕಡೆ ಬಾಕಿ ಕಟ್ಟುವೇರು ಅಂಚಿ ಪೂರ ಗರಡ್ಲ ಮೀಸೆ ಕಟ್ಟರಜ್ಜಿ. ಕಟ್ ಕಟ್ರಿ ಓಲು? ಓಲು ನಮ್ಮ ಎಡಂಬೂರ್ದ ಅಂಚಿದ ಭಾಗೋಡು. ತೆನ್ಕಾಯಿ. ಅಂಚಿಗ್ ಪೂರ ಮೀಸೆ ಕಟ್ರೆಜ್ಜಿ. ಎಡಮೂರ್ದಂಚಿದ ಮಾರ್ಗಡ್, ತೆನ್ಕಾಯಿದ ಮರ್ಗಿಲ್ಡ್. ಓಲ ಮೀಸೆ ಕಟ್ಟಜ್ಜಿ, ಓಲ ಬೊಕ್ಕನೆ ಮೀಸೆ ಕಟ್ಟು. ಕಟ್ರೆಜ್ಜಿ. ಬೊಕ್ಕನೆ ಗರುಡ ಜತ್ತಿ ಬೊಕ್ಕನೆ ಗರುಡ ಮೀಸೆ. ಜತ್ತಿ ಬೊಕ್ಕನೆ ಕಟ್ಟುನು. ಮೀಸೆ ಕಟ್ಟುನ ಮರ್ಗಿಲ್ ಓವು? ನಮ್ಮ ಬಡಕಾಯಿ. ಬಡಕಾಯಿ. ಬಡಕಾಯಿ ಮರ್ಗಿಲ್ಡ್ ಮಾತ್ರ ಮೀಸೆ ಮೀಸೆ ಕಟ್ಟುನು ಗರುಡ ಜಪ್ಪುನಗ. ಆ ಆ, ನೆಟ್ಟಿತ್ತ ತೆನ್ಕಾಯಿ ರಾಜ್ಯದ ಕಟ್ಟೆ, ಬಡಕಾಯಿ ರಾಜ್ಯದ ರಡ್ಡ್ ಕಟ್ಟೆ, ಅವನು ಒಟ್ಟು ಕಟ್ಟೆ ಪನ್ಪಿನ ಹಿಡ್ದು ಒಟ್ಟಿಗೆ ದತ್ತವನಗ ಒಟ್ಟು ಕಟ್ಟೆ ಮಾತೆಗಳು ಒಂಜೇ ಕಡೆ ಆಪಿನಿ. ಅಯಿನ ಪನ್ನಗ ಆ ಒಂಜಿ ಮರ್ಗಿಲ್ಡ್ ಜೋಕುಲಾಟಿಗೆದ ಜೋಕುಲೆ ಪ್ರಾಯದ ಊರುನು ತೊಚ್ಪವನಂಚಿತ್ತನ ಪ್ರಕ್ರಿಯೆ ಉಂಡು. ಬೊಕ್ಕೊಂಜಿ ನೆಟ್ಟು ಯೌವನಾವಸ್ಥೆಗೆ ಬತ್ತಿ ಬೊಕ್ಕದ ಕಟ್ಲೆನ್ ತೊಚ್ಪವೇರು. ಅಂಚಾದ ಎಡ್ಮೂರ ಕಟ್ಲೆಲೆಡ್ ಮೀಸೆ ಕಟ್ಟರೆಜ್ಜಿ, ಜೋಕುಲಾಟಿಗೆ ನೆಕ್. ವೀಕ್ಷಕ ಬಂಧುಗಳೇ, ನಿರಂತರವಾದ ತೂವಂದಿಪ್ಪಲೆ ದೈವದಗಲ ಕಾರ್ಯಕ್ರಮ ಇನೇ ಬರಿ ವಿಶೇಷವಾದ ತುಳುವನಾಡದ ಗುಂಡುಡು ಬೆರ್ಮೆರ ಬೈದಿರ್ಲು ಸತ್ಯದ ತುಡರಾದ ಅರ್ಲೊಂದುಳ್ಳೆರು. ಅಂಚಿತ್ತಿನ ಬೆರ್ಮೆರ ಅಂಗನಡು ಜೋಡು ನಂದಾದೀಪಾದ ಬೆಳಗುನಂಚಿತ್ತಿನ ಕೋಟಿ ಚೆನ್ನೈರ್ನ ಬಗೆಟ್, ಎನ್ಮೂರ ಕಟ್ಲೆದ ಬಗೆಟ್ ನಮ್ಮ ಬಾರಿ ವಿಶೇಷವಾದ ತೆರಿಯೊಂದುಂಡ. ನನ್ಲಾತ್ ತೆರಿಯುವನಂಚಿತ್ತನ ವಿಚಾರಗಳುಲ್ಲ. ದುಂಬುದ ದಿನೊಕ್ಕಲಿಡ ಕೂಡರ ಇಂಚಿತ್ತನ ಗಣ್ಯರ ಲೆಪಡಾದ ನಮ್ಮ ತೆರಿಪು ತೆರೆಯುವನಂಚಿತ್ತನ ಕೆಲಸ ಮಲ್ತೊನ್ಗ ಪಣಪಿನ ಪಾತ್ರದೊಟ್ಟಿಗೆ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲ ಮಾತಿರಗಳ ಸೊನ್ನೆ.